हरे कृष्णा मातेरेग्ला। हरे कृष्ण प्रभु जी। हरे हरे कृष्ण प्रभु जी। हरे कृष्ण में हरे कृष्ण प्रभु। हरे कृष्ण प्रभु जी। भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय ओम वासुदेवाय। ॐ नमो ओम नमो भगवते भगवते वासुदेवाय वासुदेवाय। ओम भगवते वासुदेवाय। ओम ॐ नमो नमो भगवते भगवते वासुदेवाय वासुदेवाय। नारायण नमस्कृत्य नारायणं नारायणं नमस्कृत्य नमस्कृत्य नरं चैव नरोत्तमम् नरं नरं चैव चैव नरोत्तमम् नरोत्तमं देवीं सरस्वतीं व्यासम् देवीं देवीं सरस्वतीं सरस्वतीं व्यासम् ततो सरस्वतीं ततो जयामुदीरये। नष्टप्रायेषु भद्रेषु नष्टप्रायेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं भागवत सेवया भागवतसेवया भगवति उत्तमा श्लोके भगवते उत्तमश्लोके उत्तमश्लोके भक्तिर्भवति नैष्ठिकी भक्तिर्भवति भक्तिर्भवति नैष्ठिके। नैष्ठिकी। हरे हरे कृष्ण प्रभु। कृष्ण प्रभु। हरे हरे कृष्ण कृष्ण वे प्रभु। हरे कृष्ण माथेरेग्ला ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚನಮ್ಮ ಪುರಾಣದ ಶ್ರೇಷ್ಠವಾಯಿನ ಅದೇ ಪುರಾಣದ ರಾಜ ಗ್ರಂಥರಾಜ ಅಂದೆ ಪನ್ಪೇರು ಗ್ರಂಥರಾಜ್ ಶ್ರೀಮದ್ ಭಾಗವತಂ ಅವೇ ಅಂಚನಮ್ಮ ತುಯ್ಯಲ ಆಯ್ತಾ ಮಹಾತ್ಮ್ಯತೆ ಇತ್ತು ಮಹಾತ್ಮ್ಯದು ಕೂಡ ಒಂಜಿ ಗ್ರಂಥ ಶ್ರೀಮದ್ ಭಾಗವತಂ ಇಂದು ಒಂಜಿ ವ್ಯಕ್ತಿಗೆ ತಿಕ್ಕನ ಪಂಡ ಆಯನ ಆತ ಭಾಗ್ಯವಂತೆ ಈ ಜಗತ್ತಲ್ಲಿ ಏರ್ಲ ಇಜ್ಜಾರು ಅವೇ ಆತು ಶ್ರೇಷ್ಠವಾಯಿನ ಅಂಚದ ನಮಗೆ ತಿಕ್ಕದಂಡ ಆಯ್ತಾ ನಮ್ಮ ಸದುಪಯೋಗ ನಮ್ಮ ಮಾತೆಲ್ಲ ಪಡೆಯೋಡವೆ ಹರೇ ಕೃಷ್ಣ ಅಂಚದ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಕಪಿಲರ್ನ ಉಪದೇಶ ಕಪಿಲ ಭಗವಂತಾರ ನಮ್ಮ ಏನ ದೇವಹೂತಿಗ ಅಷ್ಟಾಂಗ ಯೋಗದ ವಿಷಯನ ಮುಲ್ಪ ತಿರಿಪಾನ್ ಪೋಪ್ಯಾರ ಅಷ್ಟಾಂಗ ಯೋಗದ ಅಂಗನವೇ ಅಂಚ ನಮ್ಮ ಕೋಡದ ಕ್ಲಾಸ್ಡ್ 7ನೇ ಶ್ಲೋಕ ಚರ್ಚೆ ಮಂತ ಇನ್ನಿತ ಕ್ಲಾಸ್ಡ್ ನಮ್ಮ 8ನೇ ಶ್ಲೋಕದ ವಿಷಯ ಚರ್ಚೆ ಮನ್ಪುಗ ಕೋಡ ಲಾಸ್ಟ್ ನಮ್ಮ ತುಯ ಪಂಡೆರ್ ಈ ವಿಧಾನ ಹಿಡ್ದು ಈಜಿನವೇ ಬಾಕಿದ ವಿಧಾನ ಹಿಡ್ದು ಹೈಕ ಬೋಗರ್ದ ಸದಾ ಆಕರ್ಷಿತ ವಾಪುನ ದೂಷಿತ ಅನಿಯಂತ್ರಿತ ಮನಸ್ಸನ್ನು ವಶಟ್ಟು ದೀವೋಡು ದೇವರ ಪನ್ಪನ ಮನಸ್ಸನ್ನು ಎಂಚಾಲ ಕಂಟ್ರೋಲ್ ಮನ್ಪುಡು ದಯಪಂಡ ಮನುಷ್ಯ ನಾಶ ಆಪುನ್ನೇ ಮನಸ್ಸು ಇರ್ತದೆ ಎಡ್ಡೆ ಮನಸ್ಸು ಆಯ್ಗ ಫ್ರೆಂಡ್ ಆಪುನು ಹಾಲು ಮನಸ್ಸು ಆಯ್ಗ ಮಲ್ಲ ಶತ್ರು ಆಪುನು ಅಂದ್ರೆ ಮನಸ್ಸುನು ಎಡ್ಡೆದಿಯೋಡು ಪನ್ಪೆರ ಒವೇ ಕಾರಣ ಅದ್ಲ ಮನಸ್ಸು ನಮ್ಮ ಹಾಲು ಮನ್ಪೆರವಲ್ಲಿ ಐಕೋಸ್ಕರ ನಮ್ಮ ತುಲೆ ಸುಮಾರು ಶಾಸ್ತ್ರ ಪನ್ಪುಂಡು ದಾಯಪಂಡ ಉಪನಿಷತ್ತು ಪುರ ನೆತ್ತ ಬಗ್ಗೆ ಭಾರಿ ನೆಟ್ ಪಾತಿರ್ನು ದಾಯಪಂಡ ಮನಸ್ಸುಡು ಉಂಡತೆ ಸಂಕಲ್ಪ ವಿಕಲ್ಪ ನಡತೊಂದೇ ಪುಣಿಗೆ ಸಂಕಲ್ಪ ವಿಕಲ್ಪ ಪಂಡ ಮನಸ್ಸು ಕೆಲವರ ಒಂಜಿ ವಸ್ತು ಬೋಡುಂದ ಆಪುಂಡು ಕೆಲವರ ಬೊರ್ಚಿಂದ ಆಪುಂಡು ಅದೇ ಮನಸ್ಸು ಎಂಚಾನ್ ಪನೇರ ಆಪುಜಿ ಒಂಜಿ ವ್ಯಕ್ತಿನ ಅದೇ ಅದೇ ಮನಸ್ಸು ನಮ್ಮ ಎಡ್ಡೆದಿಯೋಡು ಅವೇ ಅಪಗ ನಮಗೆ ಜೀವನಡು ಸುಖ ತಿಕ್ಕೊಂಡು ಪಂಡ ಜನಕ್ಲೆ ಎಂಚೇನು ಪಂಡ ಅಕ್ಲಿ ಮಹತಿರ್ಲ ಪಂಡ ಏತ ಅಜ್ಞಾನಿ ಪಂಡ ಒಂಜಿ ಮನುಷ್ಯ ಪಂಡ ಎನ್ನುನೆ ಜೀವನಡು ಎಂಕ ಅವು ತಿಕ್ಕಣ ಸುಖವಾದ ಉಪ್ಪೆ ಅಂದು ತಿಕ್ಕಣ ಸುಖವಾದ ಉಪ್ಪೆ ಅಂದು ಇಡೀ ವಸ್ತುದ ಪಿರವೇ ಬಲಿಪೆ ಹಣ ಗೊತ್ತು ಪೂಜಿ ಅದೇ
ನಿಜವಾದ ಸುಖ ಪನ್ಪುನ ಪಿದೈದ ಓವೇ ವಸ್ತುಡಿಜ್ಜಿ ಸುಖ ಪನ್ಪುನ ಒಯ್ಟು ಉಪ್ನೆ ಮಲ್ಲೆಗೆ ಮನಸ್ಸು ಅದೇ ಅಂಚದ ಏರ್ ದೇವೇಡ ಮನಸ್ಸು ಉಂತದೇರು ಅಂಚಿನಕ್ಲೆಗ್ ಮಾತ್ರ ನಿಜವಾಯಿನ ಸುಖ ತಿಕ್ಕೊನೆ ಬೇರೆ ಇಜ್ಜವೆ ನಮ್ಗೆ ಕೋಡೆ ಸ್ಪಷ್ಟ ತೂತ ಮಾತೆರೆಗ ಪಂಡಿತೆ ಶ್ಲೋಕಲ ಆಜಿನ ಅಧ್ಯಾಯದ 27ನೇ ಶ್ಲೋಕ ಭಗವಂತ ಪನ್ಪುನೆ ಧ್ಯಾನ ಯೋಗಾಡು ಪ್ರಶಾಂತ ಮನಸಂಯೇನಂ ಯೋಗಿನ ಸುಖಮುತ್ತಮಂ ಪ್ರೀತಿ ಶಾಂತರಜಸಂ ಬ್ರಹ್ಮಭೂತಂ ಅಕಲ್ಮಷಂ ಪ್ರಶಾಂತ ಮನಸಂ ಅದೇ ಭಗವಂತ ಪನ್ಪೇರು ಎಂಡ ಮನಸ್ಸು ಉಂತಾಯಿನ ಯೋಗಿ ಉತ್ತಮವಾಯಿನ ಸುಖತ ಅನುಭವನು ಪಡೆವೇನು ಸುಖಂ ಉತ್ತಮಂ ಸಿಂಪಲ್ ಸಂಸ್ಕೃತ ಅದೇ ಅರ್ಥವಂತನು ಜಿಂಜ ಭಂಗಲ ಇಚ್ಚಿ ಅದೇ ದೇವೇಡ ಮನಸ್ಸು ಉಂಟ ನಂಚ ನಮ್ ದೇವರ ಪನ್ಪನ್ ದಯ ಆಡ ಮನಸ್ಸು ಉಂಟ ಅವಳು ಅಪ್ಪಗ ಉಂಡತ್ತೆ ನಮಕ್ ದಾದಾಪುಣು ನಿಜವಾಯಿನ ಸುಖ ತಿಕ್ಕುನು ದೇವೇರ್ ನಡೆದು ದೂರ ಆದ ಬದುಕನು ಉಂಡತೆ ಜೀವನ ಸುಖ ಇಜ್ಜಿ ನಮಕ್ ಕಷ್ಟನೇ ಒದ್ದಾಡುನ್ನೆ ನಮ್ಮ ಭಾರಿ ಭಂಗ ಬರ್ಪ ಅದೇ ದೇವರ ನಮ್ಮೊಟ್ಟಿಗೆ ಉಲ್ಲೇರ್ಪಂಡು ಒಂಜಿ ಏತು ಧೈರ್ಯ ತಿಕ್ಕು ನಮಕತೆ ಹೆಚ್ಚಿನ ಭಕ್ತರಿಗೆ ಅನುಭವ ಉಪ್ಪತೆ ದುಂಬು ಭೌತಿಕ ಜೀವನ ನಡೀತ ಇತ್ತ ಕ್ಲಾಸಿಕಿಯಿಂದ ಆಧ್ಯಾತ್ಮಿಕ ಜೀವನ ಬತ್ತ ನೆತ್ತ ಡಿಫ್ರೆಂಟ್ ಅದೇ ಮಸ್ತ್ ಮಸ್ತ್ ಭಕ್ತರು ಪಂತಾರೆ ಅದೇ ಪ್ರಭುಜಿ ಮಸ್ತ್ ಚೇಂಜಸ್ ಆತು ಅದೇ ಅಂಚ ದುಂಬು ಇತ್ತನ ಇಲ್ಲಿ ಆಯ್ನ ಪೋಯಿನಿಗೆ ಪೂರ ಟೆನ್ಷನ್ ಬಂದ್ಬಿಡ ಹೌದಾಯ್ ಅಂಚಾಂಡು ದುದಾಯ್ ಇಂಚಾಂಡು ಅದೇ ಅಂಚ ಅದೇ ನಮ್ಮ ಭಕ್ತಿಡು ಬರ್ತಂಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಂಡ ನಮಗೆ ದುಃಖ ಆಪುಜಿ ಜೀವನ ಅದೇ ಇಂಚಿನ ಪ್ರಾಬ್ಲಮ್ ಬತ್ತಲ್ನ ಒಂಜಿ ಧೈರ್ಯ ಒಪ್ಪುಣ ದೇವರುಲ್ಲ ನಮ್ಮೊಟ್ಟಿಗೆ ನಾವು ಫೇಸ್ ಮನ್ಪೋಲಿ ಅಂಚಿನ ಒಂಜಿ ಅಂಚದ ಭಗವಂತ ಪನ್ಪೇರು ಪಂಡಿ ಹೈಕ ಬೋಗಾಡು ನಮ್ಮ ಉಂಡತೆ ಆಕರ್ಷಣೆ ಉಪ್ಪನ್ನೇ ಪಿದೈದ ನೆಟ್ ಅವು ಬೋರ್ಡು ಒಂದು ಬೋರ್ಡು ಆಯ್ಟ್ ನೆಟ್ ಭಯಂಕರ ಅಟ್ಯಾಚ್ಮೆಂಟ್ ನಮಕ್ ಅಂಚದ ಅಂಚ ಐಟ್ ಸದಾ ಆಕರ್ಷಿತ ವಾಪನ ದೂಷಿತ ಅನಿಯಂತ್ರಿತ ಮನಸ್ಸನ್ನು ವಶ ಮನ್ಪೋಡು ನಮ್ಮ ಕಂಟ್ರೋಲು ಕನವಳು ಅವೇ ನೆಕ್ ತುಲೆ ಮೈನಾದು ಪಂಡ ತುಲೆ ದೇವೇಡ ಭಕ್ತಿ ಮನ್ಪೊಂಡ ಕಪಿಲ ಭಗವಂತನೇ ಪನ್ಪೇರು ದೇವತಿಗೆ ಏನ್ ಬೇರೆ ಈಡ ಭಕ್ತಿ ಮನ್ಪುನ ಎಂಚ ಭಕ್ತಿ ಎಂಚ ಬರು ದೇವೇಡ ತುಲೆ ಐಕು ಬೋಡ ಇನ್ನೆ ಎಡ್ಡೆ ಭಕ್ತರ್ನ ಸಂಘ ಅವೇ ಎಡ್ಡೆ ಭಕ್ತರ್ನ ಸಂಘ ತಿಕ್ಕಂಡ ನಮ್ಮ ಉದ್ದಾರಪ್ಪ ಎಂಚಲ್ಲ ದಾಯ್ಪಂಡ ಕಪಿಲ ಭಗವಂತ ಪನ್ಪೇರು ದ್ವೇ ಭಾಗವತಂದ 3ನೇ ಸ್ಕಂದದ 25ನೇ ಶ್ಲೋಕ 25ನೇ ಅಧ್ಯಾಯದ 20ನೇ ಶ್ಲೋಕ ಪ್ರಸಂಗಮಜರಂ ಪಾಶಂ ಆತ್ಮನ ಕವಯೋ ವಿದುಃ ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತಂ ಒಂದು ತೆರಿನ ವ್ಯಕ್ತಿ ಗೊತ್ತುಂಡಿ ಭೌತಿಕ ವ್ಯಕ್ತಿನ ಸಂಘ ಮನ್ಪುನ ಹಿಡ್ದು ಬಂಧನ ಬರ್ಪುಂಡು ಸವೇವ ಸಾಧು ಸುಕೃತೋ ಸಾಧು ಅದೇ ಸಾಧು ನಕ್ಲ ಭಕ್ತರ್ನ ಸಂಘ ಮನ್ಪುನ ಹಿಡ್ದು ದಾದಾಪುಂಡು ಮೋಕ್ಷದ್ವಾರಂ ಅಪಾವೃತಂ ಸಿಂಪಲ್ ಅದೇ ಮೋಕ್ಷದ ಬಾಕ್ಲು ಓಪನ್ ಆಪುನಿಗೆ ಬಂಧನ ಹಿಡ್ದು ಬಿಡುಗಡೆ ಆಪ ಅಂದ ಅರ್ಥ ಅಪ್ಪ ಪ್ರಶ್ನೆ ಬರ್ಪುಣಿ ಇಂಚಪ್ಪ ಸಾಧು ಇಂಚ ಉಪ್ಪೇರು ಅದೇ ಇಲ್ಲ ಕಪಿಲ ಭಗವಂತ ಪನ್ನೊಂದು ಬರ್ಪೇರಲ್ಪ ತಿತಿಕ್ಷವ ಕಾರುಣಿಕ ಸುಹೃದ ಸರ್ವದೇಹಿನ ಅಜಾತ ಶತ್ರವ ಶಾಂತ ಸಾಧವ ಸಾಧುಭೂಷಣ ಸಾಧುನ ಫಸ್ಟ್ ಕ್ವಾಲಿಟಿಗೆ ತಿತಿಕ್ಷಾ ಸಹಿಸೋನ್ವೆಗೆ ಪೂರಲಾಯ ಜೀವನ ಸಹಿಸೋನ್ವೆಗೆ ವೈಕ್ಲ ಡಿಸ್ಟರ್ಬ್ ಆಪುಜೆ ಲಿಂಚಿನ ಭಕ್ತರ್ನ ನಮ್ಮ ಸಂಘ ಮನ್ಪೊಡು ಪನ್ಪೇರು ಕಾರುಣಿಕ ಭಾರಿ ಪೊಲ್ಲೋಡು ಶ್ಲೋಕ ಬರ್ಪುಂಟುಲೆ ತೂಕವೇ ತೆರಿಯೋಡಾಯ್ ನಾವು ಮಾತ ನೆನಪುದಿಯೋಡು ಪಂತೆ ಕೆಲವರು ಕಲ್ತದೀತಾರೆ ಕೆಲವು ಭಕ್ತರು ಅಣ್ಣ ಮಾತೆರೆಗ್ಲ ಈ ವಿಷಯ ಗೊತ್ತು ಕೊಡವೆ ಅಂಚದು ಭಾಗವತನೇ ನಮಕ್ ಪನ್ಪುನಿ 3ನೇ ಸ್ಕಂದಡೆ ನಿಜವಾದ್ಲ ಭಾಗವತಂ ಸ್ಟಾರ್ಟ್ ಆಪನವೆ ಅಂಚದು ದ ಗ್ಲೋರೀಸ್ ಆಫ್ ಡೆವೋಷನಲ್ ಸರ್ವಿಸ್ ಈ ಚಾಪ್ಟರ್ 20th ಶ್ಲೋಕ 21 22 ಪೂರ ಪನ್ಪುಂತುಲೆ
ತುಲೆ ತೆರಿನಕ್ಲೆ ಗೊತ್ತು ನಿಗೆ. ಎವ್ರಿ ಲರ್ನ್ಡ್ ಮ್ಯಾನ್ ನೋಸ್ ವೆರಿ ವೆಲ್ ದಟ್ ಅಟ್ಯಾಚ್ಮೆಂಟ್ ಫಾರ್ ದ ಮೆಟೀರಿಯಲ್ ಇಸ್ ದ ಗ್ರೇಟೆಸ್ಟ್ ಎಂಟ್ಯಾಂಗಲ್ಮೆಂಟ್. ಅದೇ ನಮ್ಮ ಏತುಂಡತೆ ಈ ಜಗತ್ತುಡು ಆಸ್ತಿ ಪಾಸ್ತಿ ಗಂಟನ ವ್ಯಕ್ತಿನ ಒಟ್ಟಿಗೆ ನಮ್ಮ ಸೇರ್ನ ನಮ್ಮ ಬಂಧನಡೆ ಬೋರುನೆ. ನಮ್ಮ ಅವೇ ಅಟ್ಯಾಚ್ಮೆಂಟ್ನ ಏರು ಆತ್ಮ ಸಾಕ್ಷಾತ್ಕಾರ ಮಂದಿರ್. ಅದೇ ದೇವರನ ಭಕ್ತರು ಉಲ್ಲೇರ್ ತುಲೆ ಸ್ಪಿರಿಟ್ ಸೋಲ್. ಬಟ್ ಸೇಮ್ ಅಟ್ಯಾಚ್ಮೆಂಟ್ ಚೇಂಜ್ ಮಾಡ್ಬಿಡ. ಅದೇ ಭೌತಿಕ ವ್ಯಕ್ತಿನ ಹಾಕ್ಲ ಹಿಡಿದು ಆಧ್ಯಾತ್ಮಿಕ ವ್ಯಕ್ತಿನ ಹಾಕ್ಲ ನೆಟ್ ಬರೋಡಾಯ್ನೆ ಅಪ್ಲೈಡ್ ಟು ದ ಸೆಲ್ಫ್ ರಿಯಲೈಸ್ಡ್ ಡಿವೋಟೀಸ್ ಪಂಡ್ ಏರ್ ಆತ್ಮ ಸಾಕ್ಷಾತ್ಕಾರ ಮಂದಿರ್. ಅದೇ ಸ್ಪಷ್ಟ ತೆರೆಯುಂದಿರ್ ಯಾನ್ ಈ ಶರೀರತ್ತು ಯಾನ್ ಆತ್ಮ ಅಂಚಿನ ನಡೆದು ದಾದಾಪನಿಗೆ ಓಪನ್ ದ ಡೋರ್ ಆಫ್ ಲಿಬರೇಷನ್. ವೈಕುಂಠದ ಬಾಕ್ಲೆ ಹಾಕ್ಲಿಗೆ ಓಪನ್ ಆಪನಿ ಪಾರಿಪೂರ್ಣ ಪ್ರಾಪದ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಭಾವಾರ್ಥಲ್ಲಿ ಈ ವಿಷಯ. ಅವೇ ಸಾಧುನ ಲಕ್ಷಣ ಇಂಚಿನ ಐನ ಮುಲ್ಪ ಪನ್ನೊಂದು ಪೊಪ್ಪಾರು ತುಲೆ ಸಾಧು ಒಂದು ಏರೇನು ತಿರೋಡ್ದು ಪೂರಾ ಶಾಸ್ತ್ರ ಬರ್ಪುನು. ಗರುಡ ಪುರಾಣ, ನಾರದ ಪುರಾಣ, ಸ್ಕಂದ ಪುರಾಣತೆ, ಪದ್ಮ ಪುರಾಣ, ಸಾಧು ಅಣ್ಣ ಭಾಗವತಡ್ ಬಾರಿ ಪೊರ್ಲುಟ್ ಪನ್ಪೇರು ಲಕ್ಷಣ. ಒಂಜಿ ಸಾಧು ನಕ್ಲಿ ಇಂಚು ಒಪ್ಪೇರುಂದತೆ ಡ್ರೆಸ್ ಪಾಡಿಯೊಟ್ಟಿಗೆ ಎಲ್ಲ ಸಾಧು ಆಪುಜವೆ ಪಂಡ ಜನಕ್ಲೆಗೆ ಅವು ತಪ್ಪು ಕಲ್ಪನೆ. ಅದೇ ಡ್ರೆಸ್ ಪಾಡಿನಕ್ಲು ಸಾಧು ಆಪುಜರು ಲಕ್ಷಣ ಇತ್ತುಂಡ ಅಕ್ಲು ಫ್ಯಾಮಿಲಿ ಇತ್ತುಂಡಲ್ಲ ಸಾಧುವೆ ಲಕ್ಷಣ ಮೈನ್ ಭಕ್ತರ್ನೆಲ್ಲ ಲಕ್ಷಣ ಪನ್ಪೇರು ಅವೇ. ಅಂಚ ತಿತಿಕ್ಷವ ಪಂಡ ಸೈಸುನ ಕಷ್ಟನ ಸೈಸುನ ಶಕ್ತಿಗೆ. ಕಷ್ಟ ಬಂದಾಗ ವಿಚಲಿತ ಆಪುಜರಿ ಸಾಧುನಕ್ಲು. ಅದೇ ಆಕ್ಲು ಬೋಡುಂದೇ ಕಷ್ಟ ಗೆತ್ತೊನ್ವೇರು ರಿಸ್ಕ್ ಗೆತ್ತೊನ್ವೇರು ನಿಜವಾಯಿನ ಸಾಧುನಕ್ಲು. ಬೊಕ್ಕ ಕಾರುಣಿಕ ಮೆರ್ಸಿಫುಲ್. ಅದೇ ಅದೇ ಕರುಣೆ ತುನಗ ಅಯ್ಯೋ ಪಾಪ ಏತು ಒದ್ದಾಡೊಂದುಲ್ಲೇರು ಇಂಚ ಅಕ್ಲೇನು ಈ ಕಷ್ಟದ ಪಿದೈ ಕನಪನ ಇಂಚ ಕರುಣೆ ತೋಜವರಿಗೆ. ಸುಹೃದ ಪಣ ಮಾತೆರೆಗ್ಲ ಫ್ರೆಂಡ್ಲಿ ಆದುಪ್ಪರಿಗೆ. ಸುಹೃದಂ ಸರ್ವದೇಹಿನ ಮಾತ ಪ್ರಾಣಿ ಪಕ್ಕಿ ಮನುಷ್ಯ ಪೂರರೆಗ್ಲ. ಅದೇ ಸುಹೃದ ಅಂತ ಪನ್ಪೇರು ಮಾತೆರು ಪಣ ಮಾತೆರ್ನೆಲ್ಲ ಎಡ್ಡೆ ಮನ್ಪೇರು ತೂಪೆರಿಗೆ. ಅಜಾತ ಶತ್ರವ ಏರೆಲ್ಲ ಪಂಡ ಬೇತ್ಯಾಕ್ಲ ಆಯನ ಶತ್ರು ಎನ್ನಲ್ಲ ಆಯ ಮಾತ್ರ ಏರೆಲ್ಲ ಶತ್ರು ಪಂಡದ ಎನ್ನು ಜಗೆ. ಅದೇ ಹಂಚ ಪಂಡದು ಇರ ಬೊಡ್ಚನ ಮನ್ಪೇರು ಅಧರ್ಮ ಮನ್ಪೇರು ಐಕ ಸಪೋರ್ಟ್ ಮನ್ಪೇರು ಬೋಪುಜೆ. ಅವೇ ಕೆಲವರು ಹಂಚೆ ಎನ್ನುವರು ಅದೇ ಏರ್ನ ಶತ್ರು ಅಪ್ಪ ಏರು ಎಂಚಿನ ಮಂತಲ ಐಕನ್ನು ಅನ್ಪುಡ. ಅದೇ ಅಂಚದ್ದು ಆಯ್ಗ ದೇವೇರು ಧರ್ಮ ಆಯ್ಗ ಇಂಪಾರ್ಟೆಂಟ್ ಅದು ಪುನಂಜಿ ಸಾಧು ಪಂಡ ಆಯ ದೇವರಿಗೆ ಧರ್ಮಗ ಬಗ್ಗದು ಪುನಃ ಸಾಧು ಅಕ್ಲೇನು ಶಿಷ್ಟೇರು ಶಿಷ್ಟಾಚಾರ್ಯರು ಇದನ್ನು ಪೂರ ಮಹಾಭಾರತಡ್ಲ ಪಾರಾಶರ ಮುನಿ ಪನ್ನೊಂದು ಪೋಪ್ಯಾರು ಒಂಜಿ ಜಾಗೆ. ಅವೇ ಅಂಚದು ಮೇಕ್ಲ ಅಜಾತ ಶತ್ರವ ಅವೇ ಏಡಲ ಶತ್ರುತ್ವ ಮನ್ಪೇರು. ತಪ್ಪನು ಪನ್ಪೇರು ಸೀದಾ. ಅವೇ ಅಂಚದು ಬೊಕ್ಕ ಶಾಂತ ತುಲೆ ಸಾಧು ಪಂಡ ಯಾಪಲ ಶಾಂತವಾದ ಉಪ್ಪೇರಿಗೆ. ಅದೇ ಬೊಕ್ಕ ಸಾಧವ ಶಾಸ್ತ್ರನ ಫಾಲೋ ಮನ್ಪೇರಿಗೆ. ಶಾಸ್ತ್ರ ದೇವೇರ್ನ ಮಿತ್ತು ಅಚ್ಚಲವಾಯಿನ ಶ್ರದ್ಧೆ ಇತ್ತು ನಕ್ಲು. ಅಂಚದು ನು ಸಾಧುನ ಕ್ಯಾರೆಕ್ಟರ್ ಪನ್ಪೇರು ತುಲೆ. ನು ಸಾಧುನ ಭೂಷಣ ನು ಸಾಧುನ ಸಿಂಪ್ಟಮ್ ನೆರ್ದು ನಮ್ಮ ಅರ್ಥ ಮಂತು ನೋಡಿ ಏರು ಸಾಧು ಏರು ಅಸಾಧು. ಅವೇ ಏನು ಪನ್ಪೇರು ಬುಕ್ಕಲ ಕೆಲವು ಕ್ವಾಲಿಟಿ ಪನ್ಪೇರು. ನೆಕ್ಸ್ಟ್ ಶ್ಲೋಕ 22 ಪನ್ಪೇರು ತುಲೆ ಬಾರಿ ಪೊಲ್ಲುದ ಕ್ವಾಲಿಟಿ ಪನ್ಪೇರು. ಕಪಿಲ ಭಗವಂತ ಒಂಜಿ ಸಾಧು ಆಯ್ನ ಇಂಚ ಉಪ್ಪರಿಗೆ ದೇವರಿಗೋಸ್ಕರ ಇಂಚಿನ ಮನ್ಪೆರ್ಲ ರೆಡಿಗೆ. ಮೈ ಅನನ್ಯ ಭಾವೇನ ಭಕ್ತಿಂ ಕುರ್ವಂತಿ ಯೇ ದೃಢಾಂ ಮತ್ಕೃತೆ ತ್ಯಕ್ತ್ವ ಕರ್ಮಾನಸ್ ತ್ಯಕ್ತ್ವಾ ಸ್ವಜನ ಬಾಂಧವಃ. ದೇವೇಡ ಅನನ್ಯವಾಯಿನ ಭಕ್ತಿ ಮನ್ಪುಣ ಅಕ್ಲಿಗೆ ದೇವೇರೇನು ಬುಡ್ದು ಒಯ್ಲ ಆತು ಅಕ್ಲಿ ನಂಬುಜರಿಗೆ. ಅವೇ ಮೈ ಅನನ್ಯ ಭಾವೇನ ಅನ್ಡಿವಿಯೇಟೆಡ್ ಮೈಂಡ್. ಅವೇ ದೇವೇರೇನು ಅನನ್ಯವಾದ ನಂಬುನಕ್ಲು ಬೇತು ಒಯ್ಲ ಪಂಡ ಈ ಜಗತ್ತುಡು ಏರೆಲ್ಲ ನಂಬೇರಲ್ಲದೆ ಅವು ನಂಬೋಲಿ ಪಂಡ ದೇವೇರೇನು ಮಾತ್ರ. ఒక ಜನಕ್ಲಿ ಇನಿ ಇತ್ತನಕ್ಲಿ ಇಂಚ ಪೇರು ಪನ್ಯರ ಸಾಧ್ಯ ಜತೆ
బొక భగవంతుడ దృఢమైన భక్తి మన్పునట్లు భక్తిం కురువంతి ఏ దృఢాం ಡಿಟಮೈನ್ಡ್ ಅದೇ ಸ್ಟಂಚ್ ದೃಢಾಂ ಬೊಕ ಭಗವಂತಗೋಸ್ಕರ ಇಂಚಿನ ಬಾಂಡಲ ಬುಡ್ರೆ ರೆಡಿ ಉಪ್ಪರಿ ಮತ್ಕೃತೆ ತ್ಯಕ್ತ್ವ ಕರ್ಮಾನ ಒಂಜಿ ಕೆಲಸ ಉಂಡವು ಭಕ್ತಿ ಜನಕ್ಕೆ ಮಸ್ತ್ ಪ್ರಾಬ್ಲಮ್ ಆಪನ ಏನ್ ಬಿಡ್ದು ಬಿಡ್ಪಾರು ಅದೇ ಐಕ್ ಅನುಕೂಲ ಆಯ್ನ ಕೆಲಸನೇ ಅಕ್ಲು ಮನ್ಪಾರು ಏನ್ ಬಿಡ್ತು ಅಂಚದು ಐಕ್ ಅಡ್ಡಿ ಬರ್ಪುನ ಪೂರೆಲ್ಲ ಸ್ವಜನ ಬಾಂಧವ ಪೂರೆಲ್ಲ ಅಕ್ಲು ಬುಡ್ರೆ ರೆಡಿ ಆಪರಿಗೆ ದೇವರನ್ನ ಒಂಜಿ ಬುಡಾಯರಿಗೆ ಉವೇ ಕಾರಣಗಳು ಇಂಚಿನಕ್ಲೇನೆ ಸಾಧು ಅಂತ ಪನ್ಪುನ ಶಾಸ್ತ್ರ ಅವೇ ಅಂಚದು ಪಂಡ ಸಾಧು ಇಂಚ ಉಪ್ಪೇರು ಅವೇ ನಮ್ಮ ಇದೇನು ಅರ್ಥವಂತರು ಅಂಚದು ಮುಲ್ಪ ನಮ್ಮ ಕಲ್ಪೊಡಾಯ್ನ ಮನಸ್ಸು ನಮ್ಮ ಇಂಚಾಂಡಲ ಅದೇ ಇನ್ನು ಮನ್ಪೊಡು ಐಕ್ಕೋಸ್ಕರ ನಮ್ಮ ದಾದ ಮನ್ಪೊಡು ಭಕ್ತರ್ನ ಸಂಘ ಮನ್ಪೊಡು ಅವೇ ಭಕ್ತರ್ನ ಸಂಗಡ್ ಬತ್ತನ ನಮ್ಮ ಭಕ್ತಿಡು ಉಂಡತೆ ಬೇಗ ಮಿತ್ತು ಬರ್ಪ ಈಜಿನ ಬಾರಿ ಬಂಗ ಆಪು ನಮಗ ನಮ್ಮ ಅದೇ ಆಪುಜಿ ಅವೇ ಕೆಲವರಿಗೆ ಅಂಚ ತೋಜು ಯಾನು ಒರಿ ಎನ್ನಾತೆಗೆ ಪೋದು ಮನ್ಪ ಎಂದು ಅವ ಆಪುನ ಪೋಪುನ ಹತ್ತದೆ ಇತ ನಮಗೆ ಇತ್ತು ರೀಡಿಂಗ್ ಮತ ಮನ್ಪ ಅದೇ ಶ್ಲೋಕ ಮತ ಕಲ್ಪ ಒರಿಯರಿ ಯಾವೆ ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಒಂದು ಆಪುನ ಓಪುನಲ್ಲ ನೀವತ್ತ ಅದೇ ಬುಕ್ ಅವಲೆ ಉಪ್ಪು ಅದೇ ಅವು ಓಪನ್ ಆಪುಜ ಅವು ಕೆಂಪುದ ಕುಂಟುಡು ಕಟ್ಟಿನ ಅವಲೆ ಅದೇ ಅವು ಓಪನ್ ಆಪುಜ ತಿರಿಯೋಡಾಯ್ನವೇ ಇದನ್ನು ರೂಪಗೋಸ್ವಾಮಿ ನಮಗೆ ಪನ್ಪಾರು ಅಂಚದ ಭಕ್ತರ್ನ ಸಂಗಡ್ ನಮಕ್ ಭಕ್ತಿ ಆಪನವೇ ಸಂಗಡ್ ಇತ್ತಲೇ ಅವಗೆ ದಾಲ ಮನ್ಪೋಡು ಈಜಿಗೆ ಅಕ್ಕಳ ಸಂಗಡ್ ಸೇರ್ನ ಉಂಡತೆ ಅಕ್ಕಳ ಇಪ್ಪನ ಪೂರ ಎಡ್ಡೆಗುಣ ನಮಡ ಬತ್ತು ಬಿಡ್ಪನಿಗೆ ಇತ್ತು ಪಂದ್ಬಿಡು ಶಾಸ್ತ್ರ ಐಕೆ ದಾಸೆರ್ಲ ಭಜನೆ ಪನ್ನೆ ಅದೇ ಸಂಗವಾಗಲಿ ಸಾಧು ಸಂಗವಾಗಲಿ ಸಂಗದಿಂದ ಲಿಂಗ ದೇಹ ಭಂಗವಾಗಲಿಯ ತಾರಾವತಿ ಮಾತಾಜಿ ಪಂಡ್ಯ ಹರೇ ಕೃಷ್ಣ ಮಾತಾಜಿ ಅವೇ ಅಂಚದ ಅವೇ ಅಚ್ಯುತಾಂಗ್ರಿ ನಿಷ್ಠರ ಯದೃಚ್ಛಲಾಭ ತುಷ್ಟರ ನಿಶ್ಚಯ ಜ್ಞಾನವಂತರ ಸಂಗವಾಗಲಿ ಅಂಚ ಸಂಘ ಮಸ್ತ್ ಇಂಪಾರ್ಟೆಂಟ್ ಅಂಚ ತುಲೆ ನಮ್ಮ ಭಾಗವತ ತೋಂಡ ಅವು ಕುಮಾರೇ ರಾವಡು ಬ್ರಹ್ಮನ ನಾಲ್ ಜೋಕ್ಲಾವಡು ಪ್ರಹ್ಲಾದ್ ಮಹಾರಾಜರಾವಡು ಧ್ರುವ ಮಹಾರಾಜರಾವಡು ನಿಮಿ ಮಹಾರಾಜರಾವಡು ಮೆಕ್ಲ್ಡ ದೇವರಿಗೆ ನಿಕ್ಲೆಗೆ ದಾದ ವರ ಬೋಡು ಪಂಡದು ಅಕ್ಲು ಪನ್ಪನೆಗೆ ಇಂಕ್ಲೆಗ ಭಕ್ತರ್ನ ಸಂಘ ಕೊರ್ಲೆ ತುಲೆ ಅಂಚ ನಮ್ಮ ಅರ್ಥವಂತು ನೋಡಿ ದೇವರ ನಮ್ಮಲ್ಲ ಆಶೀರ್ವಾದ ನಮಗೆ ಹೆಂಚಿನ ಪಂಡ ಭಕ್ತರ್ನ ಸಂಘ ತಿಕ್ಕುನ ಭಕ್ತರ್ನ ಸಂಘ ತಿಕ್ಕಂಡ ಎಡ್ಡೆ ಭಕ್ತರ್ನ ಸಂಘ ತಿಕ್ಕದನ್ ಪಂಡ ದೇವರ್ನ ನಮಕ್ ಮಲ್ಲ ಆಶೀರ್ವಾದ ಉಂಡು ನಿರ್ಮಲ್ಲ ಬ್ಲೆಸ್ಸಿಂಗ್ ಇಚ್ ವಿ ಬ್ಲೆಸ್ಡ್ ಅವೇ ಅಪಗ ಅಕ್ಲ ಮಿತ್ತು ಬರ್ಪಾರು ಮತ್ತೆ ಅಕ್ಲ ಪ್ರೋಗ್ರೆಸ್ ತುಲೆ ಕೆಲವರಿಗೆ ಹೆಂಚ ಒಪ್ಪುಂಡು ಇನಿ ಮಂತದ ಎಲ್ಲೇನೆ ಆವಡು ಅಂಚ ಪೂಜವೇ ದೇವರ ನಮ್ಮನ್ನು ಮಸ್ತ್ ಟೆಸ್ಟ್ ಮನ್ಪಾರು ಅದೇ ಅಂಚ ನಮ್ಮ ಪ್ರಗತಿ ಆಪುಣ ಅಣ್ಣ ನಮ್ಮ ಭಕ್ತಿದ ಸಾದಿ ಬುಡ್ರವಲ್ಲಿ ಅವೇ ದೇವರ ಅಂಚಿನ ಅದೇ ನಮ್ಮ ಇತ್ತ ಒಂಜಿ ಮಾರ್ಕೆಟ್ ಪೋಂಡ ಒಂಜಿ ಕಜಿಪು ಕಾಯಿ ದೆಪ್ಪುಂಡಲ್ಲ ಬಾರಿ ಚೆಕ್ ಮನ್ಪ ಅದೇ ದೇವರ ಅಂಚೆನೆ ತೋಡಿನು ಅನ್ಪಾರು ಅದೇ ಅರ್ಲ ಟೆಸ್ಟ್ ಮನ್ಪಾರು ಆ ಟೆಸ್ಟ್ ಬಂದಾಗ ನಮ್ಮ ದೇವರಿಗೆ ನೆರೆದು ಬಿಡ್ಪ ಅಂಚ ಮಂತೆ ದೇವರ ಎಂಕದಾಗಿ ಇಂಚ ಮಂತೇರು ಅವೇ ದೇವರ ಇಂಚಿನ ಮನ್ಪೇರು ಉಂಡತೆ ಅವು ನಮ್ಮ ಎಡ್ಡೆಗು ನಮ್ಮ ಅರ್ಥ ಮಂತು ನೋಡು ಅವೇ ಇನ್ನು ಸ್ವೀಕಾರ ಮನ್ಪುಡು ಪ್ರಸಾದ ಅಂದು ಅದೇ ಖಾಲಿ ದೇವಸ್ಥಾನ ತಿಕ್ಕುನ ತೀರ್ಥ ಲಡ್ಡು ಐನ್ ಮಾತ್ರ ಹತ್ತಿಗೆ ಜೀವನಡಿ ಎಂಚಿನ ವರ್ಪುಣಿಗೆ ಅವು ಪುರ ದೇವರನ ಕೃಪೆ ಪ್ರಸಾದ ಅಂತ ಸ್ವೀಕಾರ ಮನ್ಪುಡೆ ಈ ದಾಸರ ಭಜನೆ ಪನ್ಪುನೆ ಬಂದದ್ದೆಲ್ಲ ಬರಲಿ ಗೋವಿಂದನ ದಯ ಹೊಂದಿರಲಿ ಎಂಚಿನ ಬರ್ಪುಣ್ ದೇವರೇ ಬರಡು ಅಂಚದ ದೇವರನ ದಯ ಹೊಂದಿತ್ತು ನಾಡದೆ ನಮ್ಮ ಜೀವನದ ಮೆತ್ತು ಬರ್ಪ ಅವೇ ಅಂದು ಮಾತಾಜಿ ನಮ್ಮ ಮಸ್ತ್ ಲಕ್ಕಿ ದೇವರನ ಮಸ್ತ್ ಕೃಪೆ ಆತನದೇ ನಮಗೆ ಅಂಚಿನ ಒಂಜಿ ಅಸೋಸಿಯೇಷನ್ ಅದೇ ದೇವರನ ಬೊಕ್ಕ ಪ್ರಭುಪಾದರ್ನ ನಮ್ಮ ಆಚಾರ್ಯರ್ನ ಕೃಪೆ ಹಿಡ್ದು ನಮಗ್ ತಿಕ್ಕದನ್ ಅದೇ ಅಂಚಿನ ಮೂಮೆಂಟ್ ತಿಕ್ಕದನ್ ಅಂಚದು ನೆತ್ತ ನಿಟ್ಟಿತ್ತದು ನಮ್ಮ ಎಡ್ಡೆಡು ಭಕ್ತಿ ಮಂತದು ದೇವರನ ಧಾಮಕ್ ಬೋಲಿ ಪೂರಾ ನಮ್ಮ ಪೂರಾ ಕಷ್ಟಡ್ಲ ಪಿದೆ ಬರೋಲಿ ಪೂರಾ ಕಷ್ಟಡ್ಲ ಪಿದೆ ಬರೋಲಿ ತುಲಿ ಏತ್ ಪನ್ಪೇರ್ ಪಂಡ ನಾನು ಈ ಶ್ಲೋಕ ಪನ್ಪುಂಡ ಭಾಗವತಡ್ ಬರ್ಪುಂಡು ಕೆಲ ಉಂಡು ಇತ್ತೆ ಒಂಜಿ ಅಧ್ಯಯನ ಉಂಡು ಈ ವಿಷಯಡು ಪಂಡ ಮಾಯಡ್ದು ಇಂಚ ಪಿದೆ ಬರ್ಪುನೆ ಅಂದು ಒಂಜಿ ಅಧ್ಯಯನ ಬರ್ಪುಂಡು ಎನ್ನ ಯಾಪಲ ಪನ್ಪೆ ಮಾತೆರೆಗ್ಲ ಸ್ಕಂದ ಪುರಾಣ ನೆಟ್ಟು 11ನೇ ಸ್ಕಂದ 3ನೇ ಅಧ್ಯಾಯ ಲಿಬರೇಷನ್ ಫ್ರಮ್ ಇಲ್ಯೂಸರಿ ಎನರ್ಜಿ ಇಂದು ಪಂಡ
ಈ ಮಾಯಾಶಕ್ತಿ ಉಂಡತ ಐದು ಇಂಚನ ಮಪ್ಪಿದೇ ಬರ್ಪನೆ ಐಟ್ ಒಂಜಿ ಶ್ಲೋಕ ಬಾರಿ ಪೊರ್ಲುದ ಶ್ಲೋಕ ಮುಪ್ಪನೆ ಶ್ಲೋಕಡ ಅವೇನೇ ಪನ್ಪೇರು ಪರಸ್ಪರಾಣುಕಥನಂ ಪಾವನಂ ಭಗವದ್ಯಶಃ ಮಿಥೋರತಿರ್ಮಿತಸ್ತುಷ್ಟಿರ್ ನಿರ್ವೃತ್ತಿರ್ಮಿತ ಆತ್ಮನಃ. One should learn how to associate with the devotees of the Lord by gathering with them to chant the glories of the Lord. ಅಂಜತ್ತುಲೆ ನೆಟ್ ಸ್ಪಷ್ಟವಾದ ಪನ್ಪೇರು ನಮ್ಮ ದಾದ ಅನ್ಪೊಡಿಗೆ ಭಕ್ತರ್ನ ಸಂಘ ಎಂಚ ಮನ್ಪುನೆ ಅಂತ ಕಲ್ಪೊಡಿಗೆ ಪಂಡ ಭಕ್ತರ್ನ ಸಂಗಡ ಬತ್ತದ ಭಕ್ತಿ ಎಂಚ ಮನ್ಪುನೆ ಅವೇ ಭಕ್ತರ್ನ ಸಂಘ ಮಂತದ ನಮ್ಮ ಭಕ್ತಿ ಮನ್ಪೇರ ಅಪಣತೆ ಸಂಗಡೆ ಭಕ್ತಿ ಅಪನೆ ಮುಲ್ಪ ಪನ್ಪೇರು ಪಂಡಂದು ಉಂಡತೆ ನಮ್ಮನ್ನು ಬೇಗ ಶುದ್ಧ ಮನ್ಪುನಿಗೆ ಈತ್ ಪೊರ್ಲು ಪನೊಂದುಲ್ಲ ಇರ್ತುಲೆ ಈ ಶ್ಲೋಕಾಡು ಪರಸ್ಪರಾನುಕಥನಂ ಅದೇ ಭಕ್ತರ್ನ ಸಂಗಡ ಬತ್ತ ನಾವು ಚರ್ಚೆ ಅಪಣತೆ ಆ ಭಗವಂತ ದಾದ ಲೀಲೆ ಮಂತರು ಶಾಸ್ತ್ರ ಡೆಂಚಿನ ಚರ್ಚೆ ಆದಿತ್ತನತೆ ಇತ್ತ ನಮ್ಮ ಕೊಡೆ ರೀಡಿಂಗ್ ಆವಂದಿತ್ತನತೆ ಓ ಆಸ್ತಿಕ ಪರ್ವ ಮಹಾಭಾರತದ ಅದೇ ಸರ್ಪದ ಪುದರ್ ಅದೇ ಪುದರ್ ಮಾತ ತುಯರ್ ಅದೇ ದುಂಡುಬಿ ಅದೇ ಕೆಲವರು ಪುದರಕ್ಕೆ ಎಂದು ಉಪ್ಪಾರು ಎತ್ತು ಸರ್ಪದ ಪುದರ್ ಪನ್ಪರತೆ ನಮಗೆ ಗೊತ್ತೇ ಆದಿಶೇಷ ವಾಸುಕಿ ಕಾರ್ಕೋಟಕ ತಕ್ಷಕ ಎಲಾಪತ್ರ ಧನಂಜಯ ಡುಂಡುಬಿ ಇಂಚಿನ ಕೆಲವು ಪುದರ್ ಪನೊಂದು ಪೋಪೇರು ಮಸ್ತು ವಿಷಭರಿತమైన ಸರ್ಪೋಲವು ಆತು ಸರ್ಪ ಉಂಡಿ ಅದೇ ಕದ್ರು ವಿನತೆ ಅದೇ ಸರ್ಪ ಏರ್ನ ಜೋಕುಲು ಅವು ಪೂರ ಉಂಡು ಅದೇ ಪೂರ ಸ್ಟೋರಿಯೇ ಉಂಡು ನಮಕ್ ಅದೇ ನಮ್ಮ ಮತ ಓದಂತ ಅದೇ ರೀಡಿಂಗ್ ಮಂತೊಂದು ಉಪ್ಪನಾಗ್ಲಿ ಪೂರ ಗೊತ್ತುಂಡು ಅದೇ ಈ ವಿಷಯ ಅಂಚದ ಎಸ್ ಅದೇ ಕಾಲಿಂಗ ಅದೇ ನಮಕವೇ ಅಂಚ ಕೆಲವು ಗೊತ್ತಾಂಡ ನೆಟ್ಟು ಪೂರ ಪನ್ಪೇರು ಅದೇ ಅಂಚದು ವಿನತೆ ಬೊಕ್ಕ ಕದ್ರು ಅದೇ ವಿನತೆಗೆ ಏತು ಜೋಕುಲು ರಡ್ಡು ಜೋಕುಲು ಅದೇ ಅಂದಂದು ಕೆಲವು ಅದೇ ಧೃತರಾಷ್ಟ್ರ ಕಾಲಿಂಗ ಅದೇ ಬರೋದೊಂದು ಪುದರ್ ಅಶ್ವತ್ಥರ ಅದೇ ಕೆಲವು ಅದೇ ಎತ್ತು ಸರ್ಪದ ಅಂದು ಪನ್ಪೇರತೆ ಲಿಸ್ಟೇ ಕೊರ್ಪೇರು ನಮಗೆ ಗೊತ್ತು ಜೊತೆ ಪುನಃ ವಿಷಭರಿತವಾಯ್ನ ಪೂರ ಸರ್ಪದ ಪುದರ್ ಪೂರ ನಮಗೆ ಶಾಸ್ತ್ರದ ಪೂರ ವಿಷಯ ಗೊತ್ತಾಪಣ ಅಂಚದು ಸರ್ಪ ಏರ್ನ ಜೋಕುಲತೆ ಅಂಚದು ಕಶ್ಯಪೆರೆಗೆ ಎತ್ತು ಜನ ಅಜಿಪ್ಪ ಜನ ಬೊಡಿದೆಲ್ಲು ಅದೇ ಐಟು ರಡ್ಡು ಜನ ಕದ್ರು ಬೊಕ್ಕ ವಿನತ ಅದೇ ಅಂಚದ ಕದ್ರುನ ಜೋಕುಲು ಸರ್ಪ ಅದೇ 1,000 ವಿನತನ ಜೋಕುಲು ರಡ್ಡು ಜನ ಅದೇ ಏರ್ ಮತ ಒಂಜಿ ಅರುಣ ಅದೇ ಸೂರ್ಯ ಉದಯಿಸುನೆಗೆ ದುಂಬು ಅರುಣ ಬರ್ಪೇರು ಅದೇ ಸೂರ್ಯೋದಯ ಆಪನೆಗೆ ದುಂಬು ಅರುಣೋದಯ ಆಪನ ಐತಲ್ಲ ಸ್ಟೋರಿ ನಮ್ಮ ತುಯ್ಯತೆ ಅಂಚತ್ತುಲೆ ಪಂಡ ಆರೆಗ್ ತಿಕ್ಕೋಡು ಪಂಡದ ಆರೇ ಶಾಪ ಕೊರ್ಪೇರು ಅದೇ ಅಂಚದ ದಾದಾಪು ನುತುಲೆ ಪಂಡ ಕಶ್ಯಪೇಡ ಪನ್ಪೇರು ಏರು ವಿನೂತಲ ಬೊಕ್ಕ ಕದ್ರುಲ ಪಂಡ ಇಂಕ 1000 ಜೋಕುಲು ಬೋಡು ಅಂಚದ ಬೊಕ್ಕ ವಿನತ ಪನ್ಪೇರು ಇಂಕ ರಡ್ಡು ಜೋಕುಲು ಬೋಡು ಮಸ್ತ್ ಶ್ರೇಷ್ಠವಾಯ್ನ ಅಂಚದ ಅಕ್ಲು ಪೆದ್ವೇರು ಅಂಚದ ಕದ್ರುಗು 1000 ಕೆತ್ತಿ ಅದೇ 1000 ಕೆತ್ತಿ ಅದೇ ಐಟವು ಸರ್ಪ ಆಪುನೆ 1000 ಬೊಕ್ಕ ಕದ್ರುಗು ರಡ್ಡು ಕೆತ್ತಿ ಅಂಡ ಈ ವಿನತ ಕದ್ರುಗುಂಡತೆ ಪಂಡ ಜೋಕುಲು ಬೇಗ ಆಪೇರು ಆ ಕೆತ್ತಿ ಪುಡದ್ ಮಾತ ಸರ್ಪುಲು ಮಾತ ಬರ್ಪ 1000 ಅಂಡ ಈ ವಿನತಗ ಆಪುನ್ನೆ ಇಜ್ಜಿ 500 ವರ್ಷ ಅಂಡಿಗೆ ಪಂಡ ಎನ್ನ ಒಂದು ಅರೆಗು ಅಕ್ಕನ ಮೆಗ್ಗ್ಯ ಅವೇ ಅರೆಗ ಆಪುಂಡು ಅಂಡ ಇಂಕ್ ದಾಯಿ ಜೋಕುಲಾತು ಜಿ ನೈಕಾರ ಕೆತ್ತಿನ ದಾದ ಅನ್ಪೇರು ಪುಡಪ್ಪೇರಿ ಪುಡತ್ ತಾನಾಗ ದಾದ 500 ವರ್ಷ ಆಪುಂಡು ಅದೇ ಅಂಚಾನ ಪುಡತ್ ತಾನಲ್ಲ ಪಂಡ ಅವು ಆ ಬಾಲ್ಯದ ಶರೀರ ಫುಲ್ಲು ಬೆಳವಣಿಗೆ ಅದು ಉಪ್ಪುಚಿ ಐಕೋಸ್ಕರ ದಾದ ಅನ್ಪೇರು ಆರ್ ಪನ್ಪೇರು ಪಂಡ ಇರು ಎನ್ನ ಶರೀರನು
ಮಲ್ಲಾಯರ ಬುರ್ತು ಜರತ ಇರೆಗ್ ಪಂಡ ಶಾಪ ತಿಕ್ಕುನು ಇರು ದಾಸಿ ಆದು ಬಿಡ್ಪಾರ ಒಂದು ಅದೇ ಅರುಣ ಶಾಪ ಕೊರ್ಪನೆ ಅಂಡ ಇತ್ತೆ ನಾನೊಂಜಿ ಕೆತ್ತಿ ಉಂಡತೆ ಆ ಕೆತ್ತಿ ನೀರು ಪುಡಪೆರ ಪೋಡ್ಚಿ ಪನ್ಪೆರ್ ಅರುಣ ಪನ್ಪೆರ ಆ ಕೆತ್ತಿ ನೀರು ಪುಡಪೆರ ಪೋಡ್ಚಿ ನಾನ 500 ವರ್ಷ ಇರ್ ಕಾಪೋಡು ಬೊಕ್ಕ ಐಟ್ ಒರಿಯ ಬಾಲೆ ಬರ್ಪೆ ಆಯ ಇರನ್ ಈ ದಾಸ್ಯರ್ದು ಬಿಡುಗಡೆ ಮನ್ಪೆ ಅಂತ ಅಂಚ ಗರುಡ ಬತ್ತದ ಆರ್ನ ಅಮ್ಮ ವಿನತೆನ ದಾಸ್ಯರ್ದು ಬಿಡುಗಡೆ ಮನ್ಪನೆ ಅದೇ ನಮ್ಮ ಈತ ಓದೊಂದಿಲ್ಲ ಅಂಚದ ಅವು ಪುಲ್ಲ ಇರ್ತುಲೆ ನಾಗದೋಷಡ್ದು ಮತ ನಮಕ್ ಬಿಡುಗಡೆ ಕೊರ್ಪುಂಡು ಈ ಆಸ್ತಿಕ ಪರ್ವ ಉಂಡತೆ ಪೂರ ಪಂಡ ಪೂರ ಶಾಸ್ತ್ರಡ್ ಪೂರ ಉಂಡು ನಮ್ಮ ಪೂರ ದೋಷ ಗ್ರಾಚಾರ ಪೂರ ಉಂಡತೆ ನಾಶ ಆದು ಪೋಪುಂಡವೆ ಶಾಸ್ತ್ರ ಈತು ಪವರ್ಫುಲ್ ಆಯ್ನ ಅದೇ ಶಾಸ್ತ್ರಗ ನಮ್ಮ ಏತ್ ರೆಸ್ಪೆಕ್ಟ್ ಮನ್ಪುಡು ಆ ವಿಷಯ ನಮ್ಮ ಅರ್ಥ ಮಂತುನೇರ ಪ್ರಯತ್ನ ಮನ್ಪುಡು ಪಂಡ ಇರೆಗ್ ಅದೇ ಏನೈತೆ ಈ ಪ್ರಭುಜಂಗೆ ಫೋನ್ ಮಂತಾರು ಅಂಚದ ಆರು ಫೋನ್ ಮಂತೇವಂಡ ಆರು ಆ್ಯಕ್ಚುಲಿ ದುಬೈಡ್ ಉಪ್ಪುನಾರು ಅಂಚದು ಅರೆಗೆ ಬೇಸೆಡಲ್ಲ ಡಿಸ್ಕಷನ್ ಮನ್ಪೇರ ಆಪುಜಿ ಆರು ಪನ್ಪೇರ ಅಂಚದು ಯಾನು ಈ ವಿಷಯ ಮಾತ್ರ ಬೇತೆರ್ಡಲವರ ರಾಮಾಯಣ ಮಹಾಭಾರತ ವಿಷಯ ಪಾಂಡ ಪಾತೇರ್ ನಕಲ್ ಪನ್ಪೇರಿಗೆ ಎನ್ನನೇ ರಾಮಾಯಣ ಮಲ್ಲ ಆತನು ಇಂಚ ಅದೇ ದೇವರನ ವಿಷಯ ನಾವ ಚರ್ಚೆ ಮನ್ಪಂಡ ಭಕ್ತರ ಮುಖಾಂತರನೇ ಮನ್ಪಡು ಅಕ್ಲಿಗೆ ಇಂಟ್ರೆಸ್ಟ್ ಉಂಡದೆ ಸಾಮಾನ್ಯ ಜನಕ್ಲಿಗೆ ಐಟ್ ಇಂಟ್ರೆಸ್ಟ್ ಈ ಜನ ಐತ ಒಂಜಿ ಎತ್ತು ಪಣ ಶಾಸ್ತ್ರ ಎತ್ತು ಶ್ರೇಷ್ಠ ಎತ್ತು ನಮ್ಮನ್ನು ಶುದ್ಧಿ ಮನ್ಪುಂಡು ಗೊತ್ತಾನೆ ಹೆಚ್ಚಿನಕ್ಲೆ ಗೊತ್ತುಜಿ ಪಣ ಐಟ್ ನಮಗೆ ಶ್ರದ್ಧೆ ಬೋಡುತ್ತಲೇ ಶಾಸ್ತ್ರ ಮಾತೆರೆಗ್ಲ ಅರ್ಥ ಆಪುಜಿ ಅದೇ ಇರು ಭಕ್ತಿರ್ದು ಶ್ರದ್ಧೆರ್ದು ಐನ ಸ್ವೀಕಾರ ಮನ್ಪೇರು ತೆರೆಯೋನೆರೆ ಪ್ರಯತ್ನ ಮನ್ಪೇರು ಅಂಚಿನಕ್ಲೆಗ ಅವು ತೆರೆ ಉಂಡು ಇದೆ ವೇದಲ ಅಂಚಿನಿ ವೇದ ಮಾತ್ರೆಗ್ಲ ತೆರೆ ಉಂಜಿ ಅದೇ ಅಂಚಿನ ತಪಸ್ಸೆ ಅಂಚಿನ ಸಾಧನ ಮಂತನಾಗ್ಲಿ ವೇದದ ವಿಷಯ ಮಾತ ಅರ್ಥ ಆಪನವೆ ಶಾಸ್ತ್ರ ಅಂಚ ಪಣ ನಮಕ್ ರೆಸ್ಪೆಕ್ಟ್ ಇಜ್ಜಿನ ಓವೇ ಆವಡು ನಮ್ಮ ಓವೇ ಪೂರಾ ಶಾಸ್ತ್ರಗಳ ನಮ್ಮ ವೈದಿಕ ಗ್ರಂಥ ಉಂಡತೆ ಅವು ಶ್ರುತಿ ಆವಡು ಸ್ಮೃತಿ ಆವಡು ವೇದ ಪುರಾಣ ಇತಿಹಾಸ ನಮಕ್ ಏತ್ ರೆಸ್ಪೆಕ್ಟ್ ಉಂಡು ಆತ್ ಎಡ್ಡೆ ಆತ್ ವಿಷಯ ನಮಕ್ ಅರ್ಥ ಅವು ಇಜ್ಜಿನ ನಮ್ಮ ಮಂಡಿಗೆ ಪೊಗ್ಗುಣ್ಣೆ ಇಜ್ಜಿ ಇರ ಕೆಲವರು ನಿಂದೆ ಮನ್ಪೇರು ಅದೇ ರೆಸ್ಪೆಕ್ಟೇ ಕೊರ್ಪಿದ ಶಾಸ್ತ್ರ ಪಂಡ ದೇವರು ಅದೇ ಅಂಚದ ಈ ಆಸ್ತಿಕ ಪರ್ವ ಉಂಡತೆ ಮಹಾಭಾರತಡು ಅವು ಪಂಡ ನಮಕ್ ಈ ಸರ್ಪ ಹಾಕ್ಲಿಗೆ ದಾಲ ಮನ್ಪೂಜಿಗೆ ಅದೇ ಮಹಾತ್ಮ ಪನ್ಪೇರು ನೆಕ್ಸ್ಟ್ ಓದುವಾರ ಇತ್ತು ಅದೇ ಇದೆ 37 ಚಾಪ್ಟರ್ ಅಂಡ್ ಮಸ್ತ್ ವಿಷಯ ಉಂಟು ಐಟು ಆದಿ ಪರ್ವಡ್ ಉಲೈಡೆ 14 ಉಪ ಪರ್ವ ಬರ್ಪುಂಡು 14 ಬರ್ಪುಂಡು ಆಸ್ತಿಕ ಪರ್ವ ಅದೇ ಅದು ನೆಕ್ಸ್ಟ್ ಮಸ್ತ್ ಪಂಡ ಮಸ್ತ್ ರಹಸ್ಯವಾದ ವಿಷಯ ನಮ್ಗೆ ಶಾಸ್ತ್ರದ್ದು ಗೊತ್ತಾಗ ನಂಚದ ಮುಲ್ಪ ದಾಯಗೋಸ್ಕರ ಈ ವಿಷಯ ಪನ್ನೆ ನಮ್ಮ ಓದಿ ಅಕೋಡೆ ಅದೇ ಆ ವಿಷಯ ಎಲ್ಲ ಕೆಲವರಿಗೆ ಭಕ್ತರಿಗೆ ಒಂಚೂರು ಕ್ಲಾರಿಟಿ ಇಲ್ಲ ತಿಕ್ಕನೋ ದಾದ ಹಣ್ಣತೆ ಒಂಚೂರು ವಿಷಯ ಅದಕ್ಕೋಸ್ಕರ ಈ ವಿಷಯ ಪನ್ನವೆ ಕಲ್ತಲೆ ಕಲ ಅಂಡತೆ ಪಂಡ ಅದು ಸುಲಭ ಅರ್ಥಲ ಪೂಜೆ ಆಯ್ತು ವಿಷಯ ಇಂಚಿನ ಸ್ಟೋರಿ ಇಂಚಿನ ಅದೇ ಅಂಜದ ಈ ವಿಷಯ ಅರ್ಥ ಮಂತು ನೋಡು ನಮ್ಮ ಕಶ್ಯಪರಿಗೆ ರಡ್ಡು ಬೊಡಿ ಆಜ್ಪ ಬೊಡಿದೆಲ್ಲೂ ಐಟ್ ರಡ್ಡು ಜನ ಕದ್ರು ಬೊಕ್ಕ ವಿನತ ಕದ್ರುನ ಜೋಕ್ಲು ಸರ್ಪ ಉಚ್ಚುಲು ಬೇತೆ ಉಚ್ಚು ಫುಲ್ಲು ಲಿಸ್ಟ್ ಉಂಡು ಅದು ಸುಮಾರು ಉಂಡು ಕೆಲವೊಂದು ಪನ್ಪೆರೆ ಐಟು ಮಾತೆಲ್ಲ ಪನ್ಪುಜೇರು ಕೆಲವು ನಮ್ಮ ತುಯ್ಯ ಕೊಡೆ ಓದ್ದಾರ ಮಾತೆಲ್ಲ ಬೊಕ್ಕ ಈ ವಿನತೆಗೆ ರಡ್ಡು ಕೆತ್ತಿ ಅದೇ ಐಟ್ ಅವು 500 ವರ್ಷ ಅಂಡಲ್ಲ ಅವು ದಾದಾಪುಜಿ ಅವು ಐಟ್ ಕಿನ್ನಿ ಬರ್ಪುಜಿ ಪಿದೈ ಅದಕ್ಕೋಸ್ಕರ ಕದ್ರು ಐನು ಹೊಟ್ಟೆ ಬಂತು ಅನಾಗ ಅವು ಬೊಳಿದುಪ್ಪುಜಿ ಆ್ಯಕ್ಚುಲಿ ಅವು ಏರ್ಪಂಡ ಅರುಣ ಅದೇ ಅರುಣ ಏರ್ಪಂಡ ಸೂರ್ಯನ ಸಾರಥಿ ಬೊಲ್ಪುಗು ಸೂರ್ಯೋದಯ ಆಪನೆಗೆ ತುಂಬು ಉದಯ ಆಪುಂಡು ಅರುಣೋದಯ ಆಪುಂಟುಲೆ ಅರುಣೋದಯ ಅಂತ ಪನ್ಪ ಅದೇ ಅರುಣೋದಯವನ್ನ ಇಂಚಿನೇ ಗೊತ್ತುಜಿ ಪಂಡ ಸೂರ್ಯನ ಸಾರಥಿ ಬತ್ತೇರಂದ್ ಐತ ಪಿರವಡು ಸೂರ್ಯ ಬರ್ಪೇರಂದ್ ನಮಕ್ ಇಂಡಿಕೇಶನ್ ಕೊರ್ಪು ನಾವು ಎತ್ತು ವಿಷಯ ನಮಕ್ ಕಲ್ಪೇರೆ ಅದೇ ಅಂಜ ನಮ್ಮ ತೆರಿಯೋಡಾಯನ ಮಸ್ತ್ ವಿಷಯ ಉಂಡು ಅದೇ ನಮಕ್ ದಾಲ ಗೊತ್ತು ಅದೇ ಅಂಜ ನಮ್ಮ ತೆರಿಯುಂಡು ಪೋಯ್ಲೆಕ್ಕನೆ ನಮ್ಮ ಜೀವನಡ ಮಿತ್ತು ಬರ್ಪ ಅವೇ ದೇವರೇ ಕೈತಲ್ ಅವನು ಪೊಪ್ಪ ಅದೇ ಈ ಜಗತ್ತರ ದೂರ ಆವಂದೇ ಪೊಪ್ಪ ಅದೇ ಪಂಡ ಈ ಜಗತ್ತಡು ಉಪ್ಪು ಅವೇ ಜಗತ್ತನ್ನು ಬುಡ್ದು ಬಲಿಪೋಡು ಒಲ್ಲ ಶಾಸ್ತ್ರ ಪಂಪಿಜರು ವೈರಾಗ್ಯ ಪಂಡ ಉಂಡು ಅಂಡ ಒಯ್ಟ್ಲ ಆಸಕ್ತಿ ಇಚ್ಚಿ ಓವರ್ ಅಟ್ಯಾಚ್ಮೆಂಟ್ ಒಯ್ಟ್ಲ ಇಚ್ಚಿ ಅಂಚ ವೈರಾಗ್ಯ ಪಂಡ ನಿಜವಾಯಿನ ಪಂಡ ಜನಕ್ಲೆ ಹೆಚ್ಚಿನಾಗಲ ವೈರಾಗ್ಯ ಪಂಡ ಪೂರನ ಬುಡ್ದು ಬಲಿಪುನ ಎನ್ನುವರು ಬುಡ್ದು ಬಲಿಪುನ ಓ ಶಾಸ್ತ್ರಲ ವೈರಾಗ್ಯ ಅನ್ನು ಪನ್ಪೂಜವೆ ಉಂಡು ಅಂಡ ಐಟು ಒಯ್ಟ್ಲ ಆಸಕ್ತಿ ಇಚ್ಚಿ ಅದೇ ಆಯ್ತಾ ಲಿಮಿಟೇಷನ್ ಹಾಕ್ಲೇ ಗೊತ್ತಾತನು ಅದೇ ಲಿಮಿಟೇಷನ್ ಗೊತ್ತಾಂಡನೆ
ನಿಜವಾಯಿನ ವೈರಾಗ್ಯ ಬರ್ಪನೆ ಈಜಿನ ఆయన ರೂಪಗೋಸ್ವಾಮಿ ಪನ್ಪೇರು ಫಾಲ್ಗು ವೈರಾಗ್ಯ ಅಂತ ಅವೇ ರೂಪಗೋಸ್ವಾಮಿ ಫಾಲ್ಗು ವೈರಾಗ್ಯ ಅಂತ ಪನ್ಪೇರು ಅವೇ ಅಂಚದ ಬೊಕ್ಕ 500 ವರ್ಷ ಕರಿನೇರ್ದು ಬೊಕ್ಕ ಗರುಡ ಬರ್ಪೇರು ಅವೇ ಗರುಡನ ಜನ್ಮದ ರಹಸ್ಯ ಪಾರಿಪೊರ್ಲು ಅವೇ ಗರುಡ ವಿಷ್ಣುನ ವಾಹನ ಪೇರು ಅದೇ ಗರುಡ ಗರುಡನ ಕತೆ ಮತ್ತೆ ಅವೇ ಪೂರ ನಮಗೆ ಪೂರ ವಿಷಯ ದೇವರನ ವಿಷಯ ಗೊತ್ತಾಗ ಅಂಚದ ಮುಲ್ಪ ದಾದ ಪನೊಂದುಲ ಇರ್ತುಲೆ ನಮ್ಮ ದಾದವನ್ಪೋಡಿಗೆ ಭಕ್ತರ್ನ ಸಂಘ ಎಂಚಮಂತದ ಅಕ್ಕಳೊಟ್ಟಿಗೆ ಪಂಡ ಪಂಡ ಭಗವಂತನ ಗುಣಗಾನ ಮನ್ಪುನೆ ಅದೇ ಅವನ್ ನಮ್ಮ ಕಲ್ಪೋಡಿಗೆ ದಾಯ ಪಂಡ ಅವು ನಮ್ಮನ್ ದಾದ ಮನ್ಪುಣಿಗೆ ಪಾವನಂ ಪಾವನ ಪಂಡ ಅವು ನಮ್ಮನ್ನು ಮಸ್ತ್ ಶುದ್ಧ ಮನ್ಪುಂಡು ಅವೇ ಪಾವನಂ ಪಾವನ ಪಂಡ ದಿಸ್ ಪ್ರೋಸೆಸ್ ಇಸ್ ಮೋಸ್ಟ್ ಪ್ಯೂರಿಫೈಯಿಂಗ್ ನಮ್ಮ ಬೇಗ ಶುದ್ಧ ಆಪಗೆ ಪಂಡ ಈ ಪೂರ ದುರ್ಗುಣತೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಪಂಡ ಈ ಭೌತಿಕ ಜಗತ್ತು ಪೂರ ಐಕ್ಯ ಬೂರ್ನಕ್ಲು ಅದೇ ಆ ನೆಟ್ಟು ಪಂಡ ಇಟ್ಟು ಪೂರ ಮುರ್ಕುದು ಪೋತಿರ ಪಂಡ ಅಕ್ಲಿಗೆ ತೋಜುನ್ನೇ ಇಜ್ಜಿ ದಾಲ ನೆಟ್ಟು ಉಂಡತೆ ಬೂರ್ನಕ್ಲಿಗೆ ಸತ್ಯ ತೋಜಿ ನೆಡ್ದು ನಮ್ಮ ಪಿದೇ ಬರೋಣ ಭಕ್ತರ್ನ ಸಂಗಡ ಬತ್ತ ನಮ್ಮ ಶುದ್ಧಾಪ ಬೊಕ ನಮకు ಪೂರ ಪೋಪುಂಡು ಕೋಪ ಬರ್ಪುಜ್ಯತೆ ಆಸೆ ಬರ್ಪುಜಿ ತುಲೆ ಒಂಜಿ ವ್ಯಕ್ತಿಗ ಆಸೆ ಬತ್ತನ ಕಾಮ ಇಡೀ ಶರೀರ ಕಂಟ್ರೋಲ್ ಮನ್ಪುನೆ ಆಸೆ ಬೊಕ್ಕ ಎಂಚಿನಲ ತೂಪುಜೆ ಕೋಪ ಬತ್ತನ ಉಂಡತೆ ಇಡೀ ಶರೀರನ ಕಂಟ್ರೋಲ್ ಮನ್ಪುನೆ ಕೋಪ ಆ ಆತ್ತು ಮಲಿನ ಅಪ್ಪ ಇಡ್ತು ಅದೇ ಕೋಪ ಮನ್ಪುನಾಯ ಮಡಿ ಹತ್ತಂದೇ ಮನ್ಪುನು ಶಾಸ್ತ್ರ ಅವೇ ಅಂಚದ ನಮ್ಮ ದಾದವನ್ಪು ನಮ್ಮ ಭಕ್ತರ್ನ ಸಂಗಡ್ ಬತ್ತದ ಅವು ಇಂಚ ಸಂಘ ಮಂತದ ಐಟಿಂಚ ಭಕ್ತಿ ಮನ್ಪುನೆ ಅಂತ ಕಲ್ಪೋಡಿಗೆ ನಮ್ಮ ಅಂಚಿನ ಒಂಜಿ ಸಂಬಂಧ ರಿಲೇಷನ್ ಬಿಲ್ಡ್ ಅಪ್ಪನಿಗೆ ಆಸ್ ಡಿವೋಟ್ ಇಸ್ ದ ಡೆವಲಪ್ ದೇರ್ ಲವ್ವಿಂಗ್ ಫ್ರೆಂಡ್ಶಿಪ್ ಅದೇ ಭಕ್ತರ್ನೊಟ್ಟಿಗೆ ಒಂಜಿ ಸಂಬಂಧ ಅಪ್ಪನು ಅವು ನಿಜವಾಯಿನ ಸಂಬಂಧವೇ ಪಂಡ ಅಂಚಿನ ಒಂಜಿ ಸಂಗಡ್ ನಾವು ಮಸ್ತ್ ಖುಷಿ ತಿಕ್ಕುನಿಗೆ ದೇ ಫೀಲ್ ಮ್ಯೂಚುವಲ್ ಹ್ಯಾಪಿನೆಸ್ ಅಂಡ್ ಸ್ಯಾಟಿಸ್ಫ್ಯಾಕ್ಷನ್ ತೃಪ್ತಿ ತಿಕ್ಕುನ್ ಅದೇ ಧನ್ಯಾಯ ಅನ್ನು ಅದೇ ಒಂಜಿ ಜೀವನ ಒಂಜಿ ನೆಮ್ಮದಿ ಅದೇ ಇಂಕೊಂಜಿ ಜೀವನ ನಂದು ಸಾರ್ಥಕ ಒಂದು ಜೀವನ ಜನ್ಮ ಅಂತ ಆ್ಯಂಡ್ ಬೈ ಎಂಕರೇಜಿಂಗ್ ಒನ್ ಎನದರ್ ಅದೇ ಇದು ಭೌತಿಕ ದಾಂಡ ಒರೇ ಮಿತ್ತು ಬರ್ಪೆ ನನಗ ఆయన ఇంచి అంతిర్తూ ఉంటుంది అదే మాతలో ಗೊತ್ತು యా పానోడు ఈ విషయ అదే ಏರೆಲ್ಲ ಮಿತ್ತು ಬರ್ರೆ ಬಿಡ ಅದೇ ಇದ್ದೆಂಜಿ ಅದೇ ಇದು ತುಂಬು ಯಾನ್ ಎಲೆಪ್ಪನಾಗ ಅವೇ ದೆಂಜಿ ಬಕೆಟ್ ಪಾಡು ಅಂತಾರೆ ಅದೇ ಅವು ಪೂರ ಬರ್ತಾರೆ ತೂಪುಂಡು ಬರ್ತಾರೆ ಒಂಜಿ ಮಿತ್ತು ಬರ್ತನಾಗ ಬಾಕಿದ ಪೂರ ಕಾರ್ಡ್ ಬತ್ತು ಒಯ್ಪೆರೆ ತೂಪುಂಡು ಮುಲ್ಪಲ ಅಂಚೇನೆ ಅದೇ ಏರು ಮಿತ್ತು ಬರ್ರೆ ಗೊತ್ತಿದೆ ಅಂಡ ಭಕ್ತಿದ ಬತ್ತನಕ್ಲ ಅಂಚೆ ಉಪ್ಪುಜಾರ ಬೊಕ್ಕೂರಿಯನ್ನ ಎಂಕರೇಜ್ ಮನ್ಪೇರು ಅದೇ ತುಲೆಂದು ನಿಜವಾಯಿನ ಭಕ್ತಿರ್ನ ಲಕ್ಷಣ ಅದೇ ಒರಿ ಮಿತ್ತು ಪೋಂಡ ಹಾಕ್ಲಿಗೆ ದ್ವೇಷ ಬರ್ಪುಜಿಗೆ ಅದೇ ಒರಿಯನೊರಿ ಎಂಕರೇಜ್ ಮನ್ಪೇರು ಅಪ್ಪಗ ದಾದಾಪುಂಡು ಅಪ್ಪಗ ನಿಜವಾಯಿನ ಭಕ್ತಿ ಬರ್ಪುಂಡು ಅಪ್ಪಗ ನಮಕ್ ಈ ಇಂದ್ರಿಯ ತೃಪ್ತಿನ ಬುಡ್ರೆ ಅಪ್ಪುಂಡು ಆ ಇಂದ್ರಿಯ ತೃಪ್ತಿಯೇ ನಮ್ಮ ಪೂರ ದುಃಖಗಳ ಕಾರಣ ಮುಲ್ಪ ಪನ್ಪೇರು ವಿಚ್ ಈಸ್ ದ ಕಾಸ್ ಆಫ್ ಆಲ್ ಸಫರಿಂಗ್ ಅದೇ ಅವು ನಮ್ಮ ಪೂರ ದುಃಖಗಳ ಕಾರಣ ಅವೇ ಇದೆ ನಮ್ಮ ಅರ್ಥವಂತನ ಈಗೋಸ್ಕರ ಮುಲ್ಪ ಮೇರೆ ಪನ್ಪುನ್ ದಾದ ಪಂಡ ನಮ್ಮ ಮನಸ್ಸನ್ನ ದಾದೆ ಮನ್ಪೋಡು ಪಂಡ ನಮ್ಮ ಕಂಟ್ರೋಲ್ ಮನ್ಪೋಡು ಅವೇ ಮನಸ್ಸನ್ನ ಕಂಟ್ರೋಲ್ ಮನ್ಪೋಡು ಒಂದು ನಮಕ್ ಏರ್ ಪನ್ಪೇರು ಮುಲ್ಪ ಕಪಿಲ ಭಗವಂತ ಅವೇ ಈ ಶ್ಲೋಕಾಡು ಪನ್ನೊಂದುಲ್ಲೇರು ಅವೇ ಎನ್ಮನೆ ಶ್ಲೋಕಾಡು ಅವೇ ಇಂಚ ವ್ಯಕ್ತಿ ఆయన ದೇವೋತ್ತಮ ಪರಮ ಪುರುಷನ ಚಿಂತನೆಡ್ ನೆಲೆ ಮನ್ಪುಲ ಅಂಚದು ಇತ್ತೆ ನಮ್ಮ ಈ ಒಂಜಿ ಶ್ಲೋಕ ತೂಕ ಎನ್ಮನೆ ಶ್ಲೋಕ ಅವೇ ಅಂಚದು ಯಾನ್ ಈ ಶ್ಲೋಕ ಮೂಜಿ ಸರಿ ಪನ್ಪವೆ ಬೊಕ ಮಾತೆಲ್ಲ ನಮ್ಮ ರಿಪೀಟ್ ಮನ್ಪುಗ ಅವೇ ಪುರ ಪಂಡೊಂದು ಧ್ಯಾನದ ವಿಷಯ ಪನ್ಪನೆ 16 ಶ್ಲೋಕಲ ಅವೇ ಅಷ್ಟಾಂಗ ಯೋಗದ ಅಂಗಲೇನು ತೆರಿಪವನೆ ಶುಚೌ ಪ್ರತಿಷ್ಠಾಪ್ಯ ವಿಜಿತಾಸನ ಆಸನಂ ತಸ್ಮಿನ್ ಸ್ವಸ್ತಿ ಸಮಾಸೀನ ರುಜುಕಾಯ ಸಮಭ್ಯಸೇತ್ ಅವೇ ನಾನು 2 ಸರಿ ಪನ್ಪೆ ಬೊಕನ ಮಾತೆಲ್ಲ ರಿಪೀಟ್ ಮನ್ಪುಗ ದಾಯಪಣ್ಣ ಒಂಜಿ ಶ್ಲೋಕ ಪನ್ಪುನೇಕ್ಲ ಆತು ಮಹಿಮೆ ಅದೇ
ದಾದ ಮನ್ಪುಂಡತೆ ಒಂಜಿ ಅರ್ಧ ಕಾಲುಲ ಪನ್ಪೇರು. ಅದೇ ಸ್ಕಂದ ಪುರಾಣ ಪನ್ನಗ ಪಂಡ ಒಂಜಿ ಭಾಗವತ ಮಾತು ಶ್ರೇಷ್ಠಗೆ ಪಂಡ ಇಚ್ಚಿನಕ್ಲಿಗೆ ಐತ ಮಹತ್ವ ಗೊತ್ತುಜ್ಜಿ ಅಂಚದ ಅಕ್ಲಿಗೆ ಶ್ಲೋಕ ಪನ್ಪುನೇಟ್ ಕೇನು ನೇಟ್ ಪಂಡ ಸಾಮಾನ್ಯ ಇಚ್ಚಿನ ಜನಕ್ಲೆಗ್ ಉಂಡತೆ ಶ್ಲೋಕ ಪನ್ನಗ ಬೋರಿಂಗ್ ಅಂಡ ನಿಜವಾಯಿನ ಭಕ್ತರಿಗೆ ಶ್ಲೋಕ ಪನ್ಪುನೇಟ್ ಭಾರಿ ಆಸಕ್ತಿ ಈ ಶ್ಲೋಕ ಪಂಡ ಅಕ್ಲ ಆತ್ತು ಶ್ರದ್ಧೆ ಪಂಡ ಗೊತ್ತಿಜ್ಜಿಂಡಲ್ಲ ಪಾಪ ಪ್ರಯತ್ನ ಮಂತದಲ್ಲ ಪನ್ಪೇರು ತುಲೆ ಆಚಾರ್ಯರು ದಾಯಿ ಕೊಡ್ತಾರೆ ನಮಕ್ ಮುಲ್ಪ ಪದ ಪದ ಮಂತದು ನಮ್ಮ ಎಡ್ಡೆಡ್ ಕಲ್ಪೋಡು ಪಂಟವೆ ಪೊಕ್ಕಡಾರಿಂಚ ಟ್ರಾನ್ಸ್ಲೇಟ್ ಮಂತಿ ಜರತೆ ಸೀದಾ ಶ್ಲೋಕಲ ಅನುವಾದಲ ಪಾಡೋಲತೆ ದಾಯೆ ಮುಲ್ಪ ಪದ ಪದ ಅರ್ಥ ಕೊಡ್ತೇರು ನಮ್ಮ ಪೊರ್ಲುಡು ಈ ರಡ್ಡು ಗ್ರಂಥನ್ ಭಗವದ್ಗೀತೆ ಭಾಗವತಂ ಅವೇ ಈ ಶ್ಲೋಕ ಉಂಡತೆ ಮುಲ್ಪ ಫಸ್ಟ್ ಲೈನ್ ಭಗವದ್ಗೀತಾಡ್ ಬರ್ಪುಂಡು ಏರೆಗ್ ನೆನಪುಂಡು ವಾ ಅಧ್ಯಾಯಡ್ ಬರ್ಪುಂಡು ವಾ ಶ್ಲೋಕ ನಂಬರ್ ನೆನಪಿತ್ತನ ಪಲ್ಲೆ ಫಸ್ಟ್ ಲೈನ್ ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ ಈ ಲೈನ್ ಭಗವದ್ಗೀತಾಡ್ಲ ಬರ್ಪುಂಡು ಏರೆಗ್ ನೆನಪುಂಟುಲೆ ಪಂಡ ಇಂದು ಎಡ್ಡೆಡು ಶ್ರದ್ಧಾ ಭಕ್ತಿಡ ಆಜಿನ ಅಧ್ಯಾಯ ಪಂಡೇರು ಅವೇ ಆಶಾ ಮಾತಾಜಿ ನಂಬರ್ ನೆನಪುಂಡೇರೆಗಲ್ಲ ಜಯಶ್ರೀ ಮಾತಾಜಿಲ ಪಂಡೇರು ವೆರಿ ಗುಡ್ ಅವೇ ಒಳ್ಳೆಯರು ಅವೇ ಎತ್ತ ನಂಬರ್ 11ನೇ ಶ್ಲೋಕ ಅವೇ ತೋಜವೆ ಅವೇ ಅಂಜ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿ ಶಾಸ್ತ್ರ ಅಧ್ಯಯನ ಮಂತಿತ್ತ ಅರ್ಥ ಮಂತು ಅಂದ ಅಪ್ಪಾಗ ನಮಗೆ ಈ ಸಂಬಂಧ ಮತ್ತೆ ಗೊತ್ತಾಗ ಈಜಿಂದ ಸೀದಾ ಸೀದಾ ನಮ್ಮ ಪೋದುಗುಡ್ಪ ಜಂಪ್ ಅದೇ ತುಲೆ ಮುಲ್ಪ ತೋಜವೆ ಮಾತೆರೆಗ್ಲ ಆಜಿನೇ ಅಧ್ಯಾಯದ 11ನೇ ಶ್ಲೋಕ ಸೇಮ್ ಪನ್ಪೇರು ತುಲೆ ನಮ್ಮ ಅವೇ ಏಕೆ ಪನ್ಪನೆ ಭಗವದ್ಗೀತಾ ಭಾಗವತಂ ನಮ್ಮ ಎತ್ತು ಶ್ರದ್ಧೆ ನಮ್ಮ ಕಲ್ಪ ಆತಿ ಎಡ್ಡೆ ಆಯ್ತಾ ಸಂಬಂಧ ನಿಕ್ ದುಂಬುಲ ಕೆಲವು ಅಧ್ಯಾಯ ಈ ಸಾಂಖ್ಯ ಉಂಡತೆ ಅವು ಪೂರ ಭಗವದ್ಗೀತಾದ ಕೆಲವು ಶ್ಲೋಕ ಬರ್ಪುಂಡು ನಿಕ್ ದುಂಬುದ 25ನೇ ಅಧ್ಯಾಯ ಬತ್ತನೆ 26 27 ಅಂಚೆ ಒಂಜೊಂಜೆ ಲೈನ್ ಆಂಡಲ ಬರ್ಪುಂಡು ಅಂಚೆ ಮುಲ್ಪ ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ ಅಂಡ ಮುಲ್ಪ ಸ್ಥಿರಮಾಸನ ಮಾತ್ಮನ ಅಂಡ ಮುಲ್ಪ ಚೂರು ಚೇಂಜಸ್ ಮಂತು ಪನ್ಪೇರು ಅವೇ ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ ಅವು ಸೇಮ್ ಫಸ್ಟ್ ಲೈನ್ ಉಂಡತೆ ಸೇಮ್ ದಾಲ ಚೇಂಜ್ ಇಜ್ಜಿ ಮುಲ್ಪ ವಿಜಿತಾಸನ ಆಸನಂ ಅಲ್ಪ ಸ್ಥಿರಮಾಸನ ಮಾಸನ ಅವೇ ಆತೆ ಮೀನಿಂಗ್ ಸೇಮ್ ಫಸ್ಟ್ ಲೈನ್ ಮೀನಿಂಗ್ ಆಲ್ಮೋಸ್ಟ್ ಸೇಮ್ ಅವೇ ತುಲೆ ಸಂಬಂಧ ತುಲೆ ಎಂಚ ಕನೆಕ್ಟೆಡ್ ಭಗವದ್ಗೀತಾ ಭಾಗವತಂ ಎಂಚ ಕನೆಕ್ಟೆಡ್ ಅತೆ ಅದಕ್ಕೋಸ್ಕರ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿ ಕಲ್ಪ ಆತಿ ಎಡ್ಡವೆ ಅಂಚದ ಮತ್ತೆ ನಮ್ಮ ಅರ್ಥ ಮಂತು ನೋಡೇನತೆ ಸೀದಾ ಪೋಪನತ್ತು ಜಂಪಾಪನ ಎತ್ತಿಗೆ ಪ್ರಭುಪದ ಪನ್ಪೇರು ಅಂಚೆ ನಮಗೆ ಗೊತ್ತಿಜ್ಜಿ ಓಕೆ ನಮ್ಮ ಆತ ಕಲ್ದೀಜ ಓಕೆ ಅನ್ನ ಭಕ್ತಿ ಇತ್ತಂಡ ಪೂರ ಅರ್ಥ ಆಪು ದಯಪಂಡ ಅರ್ಥ ಮನ್ಪವನಾರಿಯರು ನಮ್ಮ ಅಂಚೆನು ಅದೇ ಯಾನ್ ಕಲ್ತನ ಯಾನ್ ಡಿಗ್ರಿ ಮಂತೆ ಅವು ಮಂತೆ ಯಾನ್ ಅರ್ಥ ಮಂತೋನ್ಬೆ ಭಕ್ತಿಡೊಂದು ಅಪ್ಲೈ ಆಪುಜಿ ಭೌತಿಕಡವು ಅವೇ ಭಕ್ತಿಡು ಈ ವಿಷಯ ಬರ್ಪುಣ್ಯ ಇಜ್ಜಿ ಭಕ್ತಿ ಇತ್ತಿನ ವ್ಯಕ್ತಿಗೆ ಪೂರ ಅರ್ಥ ಆಪುಣಿಗೆ ಅವು ಶಾಸ್ತ್ರ ಕೊರ್ಲೇರು ಆಯ್ ಕಲ್ತದೇ ಉಪಾಯ ಭೌತಿಕ ಎಜುಕೇಶನ್ ಆಯ್ನ ಬಾರಿ ಕಮ್ಮಿ ಅಂಡ ಬಾಕಿ ದಕ್ಲು ಉಂಡತೆ ಮಲ್ಲ ಡಿಗ್ರಿ PhD ಮಂತನಕ್ಲಿಗೆ ಈ ವಿಷಯ ಅರ್ಥ ಆಪುಜಿ ಆತ್ತು ವಿಷಯ ಅರ್ಥ ಮಂತೊಂದು ಉಪಾಯ ಪೂರ ಸಮರೈಸ್ ಮನ್ಪೆ ಸ್ಟಾರ್ಟಿಂಗ್ ದಾದ ಪಂತೇರು ಲಾಸ್ಟ್ ದಾದ ಪಂತೇರು ನೆಟ್ ರಿಪೀಟ್ ಆದ ದಾದ ಪಂತೇರು ಜೀವ ಗೋಸ್ವಾಮಿ ಪನ್ಪೇರು ಒಂಜಿ ಶಾಸ್ತ್ರದ ಷಡ್ಲಿಂಗ ಅಂತ ಆಜಿ ವಿಷಯ ಅರ್ಥ ಮಂತು ನೋಡಿ ಇದನ್ನು ಮೀಮಾಂಸಾ ಶಾಸ್ತ್ರ ಪಂತೇರು ಉಪಕ್ರಮೋ ಉಪಸಂಹಾರ ಉಪಕ್ರಮ ಪಂಡ ಸ್ಟಾರ್ಟಿಂಗ್ ದಾದ ಪಂತೇರು ಈ ಶಾಸ್ತ್ರ ಉಪಸಂಹಾರ ಪಂಡ ಲಾಸ್ಟ್ ದಾದ ಪಂತೇರು ఒక ರಿಪೀಟೆಡ್ ಆದ ದಾದ ಪಂತೇರು ಪೂರ ಆಜಿ ಲಿಂಗದ ಇದೇನು ಜೀವ ಗೋಸ್ವಾಮಿ ಅವ್ರನ್ನ ಷಡ್ ಸಂದರ್ಭದ ಗ್ರಂಥಡ್ ಪನ್ಪೇರು ಅಂಚನೆ ಮೀಮಾಂಸಾ ಶಾಸ್ತ್ರದ ಎತ್ತು ಪನ್ಪುನಾರು ಪಂಡ ಜೀವ ಗೋಸ್ವಾಮಿ ನಮ್ಮ ಸಂಪ್ರದಾಯಡ್ ಬರ್ಪುನ ಆಚಾರ್ಯರು ಆಜಿ ಗೋಸ್ವಾಮಿನ ಟೂರಿಯೇ ಅರೆಗುಂಡತೆ 4 ಲಕ್ಷ ಶ್ಲೋಕ ಕಂಠಸ್ಥ 4 ಲಕ್ಷ ನಮಕೇತು ಬಾಯಿ ಹಾಟುಂಡು ಶ್ಲೋಕ ಅದೇ 4 ತುಲೆ 500 ವರ್ಷದ ದುಂಬು ಬತ್ತನ ಆಚಾರ್ಯರು ಜೀವ ಗೋಸ್ವಾಮಿ ಅವೇ 4 ಲಕ್ಷ ಅವೇ ಅಂಚದು
ನಮ್ಮ ಶ್ಲೋಕ ಕಂಠಸ್ಥ ಮನ್ಪೋಡು ದತ್ತಾಂಡ ನಮ್ಮ ಶ್ರದ್ಧೆ ಕೊಡ್ದು ಕಲ್ತಂಡ ವಿಷಯ ನಮಕ್ ಅರ್ಥ ಆಪುಂಡು ಆಯ್ತು ಅರ್ಥ ಗೊತ್ತಾಪುಂಡು ಅವೇ ಎಂಚದ ನಮ್ಮ ಈ ಶ್ಲೋಕ ಐತೆ ಪನ್ಕವೇ ರಡ್ಡು ಸರಿ ಪನ್ಪೆ ಭಗವದ್ಗೀತೆಲ್ಲ ಬರ್ಪುನವೇ ಭಗವದ್ಗೀತಾ ಭಾಗವತಂ ಕನೆಕ್ಟೆಡ್ ಅವೇ ರಡ್ಡು ಗ್ರಂಥ ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಭಗವಂತನ ವಾಣಿ ಬೊಕ್ಕೊಂಜಿ ಭಗವಂತನ ಬಗ್ಗೆ ಹಿಯರಿಂಗ್ ಫ್ರಮ್ ದ ಲಾರ್ಡ್ ಹಿಯರಿಂಗ್ ಅಬೌಟ್ ದ ಲಾರ್ಡ್ ಅವೇ ಇದೇ ನಮ್ಮ ಅರ್ಥವಂತರು ನಂಚದ ರಡ್ಡು ಸರಿ ಶ್ಲೋಕ ಪನ್ಪೆ ನಮ್ಮ ಎತ್ತು ಪಂಡ నేను ಶ್ರದ್ಧಾ ಭಕ್ತಿ పండనే అవును ఉంజింది నెట్లో ఉండతే ನಮ್ಮ ಪಾಪ ನಾಶ ಆದು ಬಿಡ್ಪುಂಡು ಪಣ ಆತು ನಮ್ಮನ್ನು ಭಾಗವತಂ ಉಂಡತೆ ಪ್ಯೂರಿಫೈ ಮನ್ಪುಂಡು ಆತು ಶುದ್ಧ ಮನ್ಪುಂಡು ಅದೇ ಐಕೋಸ್ಕರ ಪ್ರಭುಪಾದ ಪನ್ಪರು ಈ ಭಾಗವತದ ಕ್ಲಾಸ್ ಡೈಲಿ ಆವಡು ఆయన ಪೊರ್ಲುಡು ಚರ್ಚೆ ಮಂತ ఆయన ಅರ್ಥ ಮಂತೋನೇರೆ ಪ್ರಯತ್ನ ಮನ್ಪುಡು ಮಾತೆಲ್ಲ ಒಂಜೊಂಜಿ ಶ್ಲೋಕಡ್ಲ ಆತ ವಿಷಯ ಉಂಡು ಅವೇ ಅಂಚದ ಈ ಶ್ಲೋಕ ನಮ್ಮ ಪನ್ಕ ಶುಚೌ ದೇಶೇ ಪ್ರತಿಷ್ಠಾಪ್ಯ ವಿಜಿತಾಸನ ಆಸನಂ ತಸ್ಮಿನ್ ಸ್ವಸ್ತಿ ಸಮಾಸೀನ ರುಜುಕಾಯಾಸಮಭ್ಯಸೇತ್ ಶುಚೌ ದೇಶೇ ಪ್ರತಿಷ್ಠಾಪ್ಯ ವಿಜಿತಾಸನ ಆಸನಂ ತಸ್ಮಿನ್ ಸ್ವಸ್ತಿ ಸಮಾಸೀನ ರುಜುಕಾಯಾಸಮಭ್ಯಸೇತ್ ಮಾತೆಲ್ಲ ಶ್ಲೋಕ ಪನ್ನೆವೆ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಹರೇ ಕೃಷ್ಣ ಶುಚೌ ದೇಶೇ ಪ್ರತಿಷ್ಠಾಪ್ಯ ತಸ್ಮಿನ್ ಹರೇ ಕೃಷ್ಣವೇ ಫಸ್ಟ್ ಲೈನ್ ಸೇಮ್ ಅದೇ ಮಾತೆರೆಗಳ ಗೊತ್ತಾಂಡು ಅದೇ ಭಗವದ್ಗೀತೆಲ್ಲ ಬರ್ಪುಂಡು ಶುಚೌ ದೇಶೇ ಪ್ರತಿಷ್ಠಾಪ್ಯೆ ಪಣ ಯೋಗಾಸನದ ಮುಲ್ಪ ಅವ್ರದ್ದು ಭಗವಂತ ಪನೇರೆ ಸ್ಟಾರ್ಟ್ ಮನ್ಪುನೇವೆ ಪಣ ನಮ್ಮ ಯೋಗ ಮನ್ಪೆರೆ ವಾ ಜಾಗೆಗೆ ಪೋಡು ಅವೇ ಪಣ ಕಲಿಯುಗ ಪಣ್ಣನೆ ಮುಲ್ಪನೆ ಸ್ಟಾರ್ಟಿಂಗ್ಡೆ ಪ್ರಭುಪಾದ ಪನ್ಪೇರು ತುಲೆ ಇಂಚಿನ ಯುಗಟ್ ಆತ್ಮ ಸಾಕ್ಷಾತ್ಕಾರಗ ಅತ್ಯುತ್ತಮ ಮಾರ್ಗ ಪಣ್ಣ ಭಗವಂತನ ನಾಮದ ಸಂಕೀರ್ತನೆನೇ ಪಣ್ಣದು ಬೃಹದ್ ನಾರದಿಯ ಪುರಾಣಡ್ ಪಂತಿರು ಕಲಿಯುಗಡ್ ಯೋಗ ಮತ ನಡಪುಜಿ ಅವೇ ಯೋಗ ಮನ್ಪೆರ್ಲ ಆಪುಜಿ ಪಣ್ಣ ಈ ವಿಷಯ ತೂಂಡ ಅವಳ ಜಿಂಕೆಲ ತುಲೆ ಮುಲ್ಪದ ಪನ್ಪೇರು ಜಿಂಕೆದ ಕೃಷ್ಣಾಜಿನ ಬೋಡು ಉಂದು ಅವೇ ಚೈಲಾಜಿನ ಕುಶೋತ್ತರಂ ಅವೇ ಜಿಂಕೆದ ಚರ್ಮ ಅದೇ ಜಿಂಕೆದ ಚರ್ಮ ಪಣ್ಣ ಜಿಂಕೆನ ಬೇಡಿ ಪತ್ತೊಂದು ಕೆರ್ಪುಣ್ಣ ಹೊತ್ತಿಗೆ ಐತಾತೆಗೆ ಸೈತನ ಜಿಂಕೆ ಅವಡಿಗೆ ಆಚಾರ್ಯರು ಪನ್ಪೇರು ಅವೇ ಅಂಚದು ಐತಾತೆಗೆ ಸೈತ 100 ಆಪನ ಒಪ್ಪುಳತ್ತವೆ ಅದು ನಮಕ್ಕೆ ಎಡ್ಡ ಈ ಪೆಟ್ಟು ಲಡೈ ಕಲಹ ಕಪಟ ಅದೇ ಅಂಚಿನ ಯುಗಟ್ಟು ಭಗವಂತನ ಪವಿತ್ರ ನಾಮ ಸಂಕೀರ್ತನೆ ಒಂಜೆ ಉದ್ಧಾರ ಮಾರ್ಗ ಬೇತೆ ಮಾರ್ಗ ಇಜ್ಜಿ ಅದೇ ಕಲೋ ನಾಸ್ತ್ಯೇವ ಗತಿರಣ್ಯತ ಇದೇನ್ ಬಿಡ್ದು ಬೇತೆ ಗತಿ ಇಜ್ಜಿ ಪನ್ಬೇರ ಮೂಜಿ ಸರಿ ಪಂಡೇರು ಬೇತೆ ಸಾದಿಜ್ಜಿ ನಮಕ್ ಕಲಿಯುಗದಕ್ಲಿ ನುವೇನೆ ಭಾಗವತಡ್ಲ ಲಾಸ್ಟ್ ಪನ್ನೆವೆ ಅವೇ ಭಾಗವತ ತೂಂಡ ತುಲೆ 16ನೇ ಸ್ಕಂದ ಓಪನ್ ಮಂತುದು ಲಾಸ್ಟ್ ಶ್ಲೋಕ 18,000 ನಂಬರ್ದ ಶ್ಲೋಕ ತೂಂಡಲ ಐಟು ಸಂಕೀರ್ತನೆನವೇ ಬೇತೆ ವಿಷಯ ಇಜ್ಜಿ ಭಾಗವತಲ್ಲ ಪನ್ಪು ನಮಕ್ ಸ್ಪಷ್ಟವಾದ ಪಣ್ಣಂದು ನಮ್ಮ ವಿಷಯ ಅರ್ಧ ಮಂತು ನೋಡು ತುಲೆ ಲಾಸ್ಟ್ ಶ್ಲೋಕ ಭಾಗವತಂದ ಮಾತೆರೆಗ್ಲ ನೆನೆ ಬೋಡವೆ ಪಣ ದೇವರನ ನಾಮ ಸಂಕೀರ್ತನೆ ಇರದೆ ನಮ್ಮ ಉದ್ಧಾರ ಅಪ್ಪಗೆ ಕಲಿಯುಗಾಡು ಪಣ ನೆತಾರ್ಥ ನಮ್ಮ ಕ್ಲಾಸ್ಗೆ ಏನಿರಬಲ್ಲಿ ಅತ್ತು ಕ್ಲಾಸ್ಲಕ್ಕೆ ನೋಡು ಜಪಲ ಮನ್ಪೋಡು
ಅದೇ ಶ್ಲೋಕಲ ಪನೋಡು ಅವೇ ಪೂರ ಮನ್ಪೋಡು ಐಕೆ ಪ್ರಭುಪಾದಿ ನಿಯಮ ಒಂದೇ ನಮ್ಮ ಕಲ್ಪೋಡು ನಮ್ಮ ಎಡ್ಡೆಡತೆ ಇಜಿಂದಾಗೆ ಪದ ಪದ ಅರ್ಥ ಟ್ರಾನ್ಸ್ಲೇಟ್ ಮನ್ಪೇರು ಅವೇ ಇಂಚ ಮಂತಂಡ ನಮ್ಮ ಜೀವನಡ್ ಖುಷಿ ಅದು ಪಂಚಂದು ಲಾಸ್ಟ್ ಶ್ಲೋಕ ಇಟ್ಲ ಅವೇನೆ ಪನ್ಪೇರು ನಾಮ ಸಂಕೀರ್ತನಂ ಯಸ್ಯ ಸರ್ವ ಪಾಪ ಪ್ರಣಾಶನಂ ಏರು ಭಗವಂತನ ನಾಮಸ್ಮರಣೆ ಮನ್ಪೇರು ಉಂಡತೆ ಸರ್ವ ಪಾಪ ಪ್ರಣಾಶನಂ ಪೂರ ಪಾಪ ನಾಶ ಆಪಣಿಗೆ ಪ್ರಣಮೋ ದುಃಖ ಶಮನ ತಂ ನಮಾಮಿ ಹರಿ ಪರಂ ಅಂಚೊಟ್ಟಿಗೆ ನಮ್ಮ ದುಃಖಲ ದೂರಾಪುನ್ ಜೀವನದ ಅವೇ ಅಂಚಿನ ಭಗವಂತ ಜ್ಞಾನೆಯನ್ನ ಗೌರವಪೂರ್ವಕ ಪ್ರಣಾಮನ್ ಸಲ್ಲಿಸವೆ ಐ ಆಫರ್ ಮೈ ರೆಸ್ಪೆಕ್ಟ್ಫುಲ್ ಒಬೈಸೆನ್ಸಸ್ ಅನ್ ಟು ದ ಸುಪ್ರೀಂ ಲಾರ್ಡ್ ಹರಿ the congregational chanting of whose holy names destroy all sinful reactions and the offering of obeisances unto whom relieves all material suffering. Pura dukkala durapundo papala nashapu. ಹರಿನಾಮ ಸಂಕೀರ್ತನೆ ಹಿಡಿದವೆ ಇತೆಂದು ನಮಗೆ ಗೊತ್ತಾರೆ ಪನ್ಪುನೆ ಅವೇ ಇತ್ತೆ ನಮಗೆ ತುಂಡ ಇತ್ತೆ ಭಗವದ್ಗೀತೆಡ್ಲ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮನ್ಪೇರು ಈ ವಿಷಯ ಬಾರಿ ಪೊರ್ಲುಡು ಅಂಜನ ಭಾಗವತಡ್ಲ ಮುಲ್ಪ ಪನ್ಪೇರು ನಮಗೆ ಗೊತ್ತಾರೆ ಪಂಡ ಧ್ಯಾನ ಮನ್ಪೇರು ಏತ ಬೇಲೆ ಉಂಡು ನತೆ ಸುಮಾರು ನಿಯಮ ಪನ್ನೊಂದು ಪೋಪೇರು ಅವು ನಮಗೆ ಹಾಪುಣ ಪೋಪುಣ ಅವೇ ಪಂಡ ಅರ್ಜುನನೇ ಸಾಮ್ಯೇನ ಅಂದ್ ಬಂತೇರು ಇಂದು ಎಂಕ್ ಸೈಸರ್ಲ ಅಸಾಧ್ಯವಾಯಿನ ಅಂಚದ ತುಲೆ ಈ ಶ್ಲೋಕದ ದಾದ ಪನ್ಪೇರು ಬಾರಿ ಪೊಲ್ಲುದ ಶ್ಲೋಕ ನಮ್ಮ ಅರ್ಥ ಬಂತು ನೋಡೈನ ದಾದ ಪಂತೇನು ತೂಕ ನಮ್ಮ ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ ವಿಜಿತಾಸನಂ ಆಸನಂ ತಸ್ಮಿನ್ ಸ್ವಸ್ತಿ ಸಮಾಸೀನ ರುಜುಕಾಯ ಸಮಭ್ಯಸೇತ್ ಶುಚೌ ದೇಶೆ ಪವಿತ್ರವಾಯಿನ ಜಾಗೆ ಶುಚೌ ದೇಶೆ ಪಂಡ ಪ್ರತಿಷ್ಠಾಪ್ಯ ದೀದು ವಿಜಿತಾಸನ ಕೂರುನ ಮುದ್ರೆಲೆನ ನಿಯಂತ್ರಿಸ ಒಂದು ಕುಲ್ಲುನ ಅವೇ ಆಸನ ಆಸನ ಅಂತ ಪನ್ಪರಿದೆ ಪದ್ಮಾಸನ ಬೊಕ್ಕ ಸ್ವಸ್ತಿಕಾಸನ ಅಂಚ ಬೇತೆ ಬೇತೆ ಆಸನ ಉಂಟು ವೀರಾಸನ ಸುಮಾರು ಟೈಪ್ದ ಆಸನ ಉಂಟು ವಿಜಿತಾಸನ ಕುಲ್ಲುನ ಕೆಲವು ಮುದ್ರೆಗಳನ್ನ ನಿಯಂತ್ರಿಸ ಒಂದು ಆಸನನ ತಸ್ಮಿನ್ ಐಟ್ ಸ್ವಸ್ತಿ ಸಮಾಸೀನ ಸುಖವಾದ ಕುಲ್ಲೊಡಿ ಕಂಫರ್ಟ್ ಆದ ರುಜುಕಾಯ ಶರೀರನ ಸೀದದಿಯೊಡಿಗೆ ಸಮಭ್ಯಸೇತ್ ಅಭ್ಯಾಸ ಮನ್ಪೊಡು ಐಕೆ ಪ್ರಾಕ್ಟೀಸ್ ಮನ್ಪೊಡು ಪನ್ಪೇರು ಪಂಡಂದು ಪುರ ಉಪ್ಪುನ ದಾಯ ಪಂಡ ಈ ಭಂಗಿ ಅಂಚದು ತುಲೆ ಮುಲ್ಪ ಪನ್ಪೇರು ದಾದ ಪಂಡ ಕಪಿಲ ಭಗವಂತ ಮನಸ್ಸಿನ ಬೊಕ್ಕ ಆಸನ ಭಂಗಿಲೆನ ನಿಯಂತ್ರಿಸೈನ ಮಿತ್ ವ್ಯಕ್ತಿ ಒಂಜಿ ಪವಿತ್ರವಾಯಿನ ಬೊಕ್ಕ ಏಕಾಂತವಾಯಿನ ಜಾಗೆಡ್ ಆಸನನ ಪಂಡ ಹಾಸದ ಸರಳ ಭಂಗಿಡ್ ಕುಲ್ಲುದು ದೇಹನು ಸ್ಟ್ರೈಟ್ ಆದದಿಯದು ಶ್ವಾಸ ನಿರೋಧನ ಅಭ್ಯಾಸ ಮನ್ಪೊಡು ಅಂಚದು ಶ್ವಾಸ ಅತೆ ಅಂಚದು ಸ್ವಸ್ತಿ ಸಮಾಸೀನ ಪಂಚ ಸುಖವಾದ ಪಂಡ ಇತೆ ನಮ್ಮ ಪ್ರಾಣಾಯಾಮ ಮನ್ಪತೆ ಪ್ರಾಣಾಯಾಮ ಮನ್ಪುನ ಹಿಡಿದು ನಮಕ್ ಮಸ್ತ್ ಶಕ್ತಿ ತಿಕ್ಕೊಂಡು ಕೆಲವರಿಗೆ ಅವಲ ಗೊತ್ತಿಜ್ಜಿ ಇದೇನು ಸ್ಕಂದ ಪುರಾಣ ಪನ್ಪೇರು ಪಂಡ ತುಲೆ ಏರು ಪ್ರಾಣಾಯಾಮ ಅಂತ ಮನ್ಪೇರಿಗೆ ಅಕ್ಲೆಗೆ ಜಿಂಜ ಆಹಾರದ ಅಗತ್ಯನೇ ಬುರುಜಿಗೆ ಆಹಾರ ಕಮ್ಮಿ ಅವನಿಗೆ ಪಂಡ ಅಕ್ಲೆಗೆ ಪ್ರಾಣಾಯಾಮದ ಪವರ್ ಉಪ್ಪುಂಡು ಪ್ರಾಣಾಯಾಮದ ಶಕ್ತಿ ತುಲೆ ನಮ್ಮ ಶಾಸ್ತ್ರ ಸ್ಪಷ್ಟ ತೆರಿಪ ಅವನು ಪೂರ ವಿಷಯ ಅಂಚದ ಅಣ್ಣ ಕಲಿಯುಗದ ಅಕ್ಲೆಗೆ ದಾದಾಗೆ ಪ್ರಾಣಾಯಾಮದ ಶಕ್ತಿ ಇಜ್ಜಿಗೆ ಪಂಡ ಐತ ವಿಷಯಲಾಗ್ಲೇ ಗೊತ್ತುಜಿ ಕೆಲವರು ಮನ್ಪೇರು ಮನ್ಪುನ ಅಕ್ಲೆಗ್ಲೆ ಎಂಚ ಮನ್ಪುಡು ಗೊತ್ತಿಜ್ಜಿ ಅದೇ ಅಪೂರಕ ರೇಚಕ ಕುಂಭಕ ಅದೇ ಮತ್ತ ಅರ್ಥ ಮಂತು ನಮ್ಮ ಈ ವಿಷಯ ಅವೇ ಅಂಚದ ನೀವು ಪೂರ ಉಪ್ಪನೆ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪೇರೆ ಅಂಚದ ಪ್ರಾಣಾಯಾಮ ಮನ್ಪುನಕ್ಕೆ ಪಂಡ ಒಂದು 5 ನಿಮಿಷ ಮನ್ತಂಡಲ್ಲ ದಿನಟ್ಟು ನಮಕ್ ಮಸ್ತ್ ಶಕ್ತಿ ತಿಕ್ಕೊಂಡು ನಮ್ಮ ಹೆಲ್ತ್ ಉಂಡತೆ ಮಸ್ತ್ ಇಂಪ್ರೂವ್ಮೆಂಟ್ ಆಪಣವೆ ನಮ್ಮ ಶಾಸ್ತ್ರ ಡೋಲ ಪಂತಿಜರ್ ಪ್ರಾಣಾಯಾಮ ಮನ್ಪರೆ ಒಲ್ಲಿಂದ ಅವು ಕೆಲವು ಅದೇ ಕೆಲವರು ಅಂಚ ಪನ್ವೇರು ಪಣ ಶಾಸ್ತ್ರನು ಸರಿಯಾದ ತೆರಿ ಒಂದು ಜರ್ ಅತ್ತೆ ಅದೇ ಪತಂಜಲಿ ಯೋಗ ಸೂತ್ರಡ್ಲ ಉಂಡು ಕೆಲವು ಉಂಡು ಕೆಲವು ಜಾಗೆಡ್ ಪಂತಾರೆ ಶಾಸ್ತ್ರ ಪ್ರಾಣಾಯಾಮದ ವಿಷಯ ಅವೇ ಅಂಚದು ಶ್ವಾಸ ನಿರೋಧನ ಅಭ್ಯಾಸ ಮನ್ಪೊಡು ಅಂಚದು ಪ್ರಭುಪಾದ ಮುಲ್ಪ ಪನ್ಪೇರು ತುಲೆ ಸರಳ ಆಸನಡ್ ಕುಲ್ಲೊನ್ನೇನು ಸ್ವಸ್ತಿ ಸಮಾಸೀನ ಅಂದ್ ಪನೆರಾತನ ಅಂತ ಪನ್ಪೇರು ಸರಳ ಪಣ ನಮ್ಮ ಇತ್ತೆ ಒಂಜ ಇಂಚ ಕುಲ್ಲೋಲಿ ಪಂಡ ಪದ್ಮಾಸನ ಅದೇ
ಮಾತೆರೆಗ್ಲ ಅವಲ ಬಂಗ ಆಪುಂಡು ಕೆಲವರಿಗೆ ಪದ್ಮಾಸನ ಕುಲ್ಲುನತೆ ಕಾರಣ ಇಂಚ ಮಾಡ್ತದೆ ಇಂಚ ಮಂತು ಕುಲ್ಲುನಾಗ ಅದೇ ಒಂತೆ ಪೋಡ್ತು ಅಂಚದ ಅವು ನಮಕ್ ಒಂತೆ ದಿನ ತಾಗುನವೆ ಫಸ್ಟ್ ನಮ್ಮ ಬೆಂಡಾಪ ಅದೇ ಪಂಡ ಒಂಜಿ ವ್ಯಕ್ತಿ ಸ್ಟ್ರೈಟ್ ಅದು ಕುಲ್ಲ ರಾವಂಡ ಶಾಸ್ತ್ರ ಪನ್ಪುಂಡು ఆయన ಸುಷುಮ್ನ ನಾಡಿ ಅವು ಶುದ್ಧ ಬೋಡಿಗೆ ಅವು ಏರ್ನ ಶುದ್ಧ ಇಜ್ಜಿ ಅಂಚಿನಾಕ್ಲು ಕುಲ್ಲುಂಡು ಇಂಚೇನೆ ಅಪ್ಪೇರು ಅವು ಶುದ್ಧ ಆಪುಂಡು ಐಕೆ ಪ್ರಾಕ್ಟೀಸ್ ಮನ್ಪೋಡು ನಮ್ಮ ಭಕ್ತಿ ಮನ್ಪೋಡು ಭಕ್ತಿ ಮಂತ್ ಲೆಕ್ಕನೆ ಶುದ್ಧ ಆಪುಂಡು ಪಂಡ ಸುಷುಮ್ನ ನಾಡಿ ಪಂಡ ಉಂಡತೆ ನಮ್ಮ ಮಲದ್ವಾರದ ಸ್ಟಾರ್ಟ್ అయిన ನಡು ನೆತ್ತಿಡ್ ಎಂಡ್ ಆಪುನು ಪಂಡ ಐಟ್ ದೇವರು ಉಳ್ಳೇರು ಅವೇ ಆ ನೆಟ್ ಮುಲ್ಪ ಹೃದಯ ಪಾಸಾದ ಪೋಪುಂಡು ಅಂಚದೇರು ಪುಣ್ಯಾತ್ಮೇರು ಉಳ್ಳೇರು ಅದೇ ಯೋಗಿ ನಕ್ಲ ಪ್ರಾಣ ಪೋಪುನ್ನೆ ಆ ಸುಷುಮ್ನ ನಾಡಿಡು ತರೆತ್ತ ಮಿತ್ತು ಪಂಡ ಒಂಜಿ ಮೆದುವಾಯಿನ ಜಾಗೆ ಉಂಡು ಭಯಂಕರ ಸೂಕ್ಷ್ಮವಾಯಿನ ಒಂಜಿ ಹೋಲ್ ಉಂಡು ಅವೇ ಭಯಂಕರ ಸೂಕ್ಷ್ಮವಾಯಿನ ಏಕ ಸುಷುಮ್ನ ನಾಡಿ ಅಂತ ಪನ್ಪೇರು ನಾಡಿ ಕೆಲ ಉಂಡು ಸುಮಾರು ನಾಡಿ ಉಂಡು ಇಡ ಪಿಂಗಲ ಅದೇ ಮೂಂಕುದ ಮುಲ್ಪಲ ರಡ್ಡು ನಾಡಿ ಬರ್ಪುಂಡು ಇಡ ಪಿಂಗಲ ಪಂಡದು ರಡ್ನೆ ನೆಟ್ಲ ಸ್ಕಂದಡ್ಲ ಈ ಪ್ರಾಣಾಯಾಮದ ವಿಷಯ ಪನ್ಪೇರು ಸುಖದೇವ್ ಗೋಸ್ವಾಮಿ ಪರೀಕ್ಷಿತ್ ರಾಜರಿಗೆ ಪನ್ಪೇರು ಅವೇ ಅಧ್ಯಯರ್ ತುಂಡಲ್ಲ ನಮಗೆ ಗೊತ್ತಾಪುಂಡು ಅಂಚದ ಈ ವಿಷಯ ಪೂರ ಬರ್ಪುಂಡು ನಾವು ಭಾಗವತಡ್ ಕೆಲವು ಜಾಗ ಬರ್ಪುಂಡು ಮೂಲು ಮಾತ್ರ ಹತ್ತು ಪನ್ನೆ ರಡ್ನೆ ಸ್ಕಂದಡ್ಲ ಬತ್ತನ್ ಸ್ಟಾರ್ಟಿಂಗ್ ರಡ್ನೆ ಸ್ಕಂದ ಸ್ಟಾರ್ಟಿಂಗ್ ಪನ್ಪೇರು ಅವೇ ಅಂಚದ ಮುಲ್ಪ ಸರಳ ಆಸನಡ್ ಕುಳ್ಳೊನ್ನೆನ್ ಸ್ವಸ್ತಿ ಸಮಾಸೀನ ಪಂಡದು ಪನೆರಾಪುಂಡು ವ್ಯಕ್ತಿ ಪದ ತಲೆಲೆನ್ ರಡ್ಡು ತೊಡೆತ್ತ ಬೊಕ್ಕ ಕೀಳದ ನಡುಟು ದೀದ್ ನೆಟ್ಟಗೆ ಕುಲೊನೊಡು ಪಂಡದು ಯೋಗ ಶಾಸ್ತ್ರಡ್ ಉಕ್ತ ಆತಂಡು ಯೋಗ ಶಾಸ್ತ್ರ ಉಂಡು ಅವೇ ಪತಂಜಲಿ ಯೋಗ ಸೂತ್ರ ಬೊಕ್ಕ ಯೋಗ ವಶಿಷ್ಠ ಕೆಲವು ಋಷಿನಕ್ಲು ರಚನೆ ಮಂತನ ಗ್ರಂಥ ಉಂಡು ಅವೇ ಐಟ್ ಪುರಾಕ್ಲು ಪಂತೇರ ಇನ್ ಪ್ರಭುಪಾದ್ ಪನ್ಪೇರು ಯೋಗ ಶಾಸ್ತ್ರ ಅಂಚದ ವ್ಯಕ್ತಿ ಆಯನ ಮನಸ್ಸನ್ನ ದೇವೋತ್ತಮ ಪರಮ ಪುರುಷನ ಮಿತ್ತು ಕೇಂದ್ರೀಕರಿಸವನಿಕ್ ಈ ಭಂಗಿ ಸಹಾಯ ಮನ್ಪುಂಡು ದಾಯ ಈ ಆಸನ ಕುಲ್ಲುನೆ ಪಂಡು ನಮ್ಮ ಮನಸ್ಸುನುಂಡತೆ ಕಾನ್ಸಂಟ್ರೇಟ್ ಮನ್ಪರೆ ಹೆಲ್ಪ್ ಮನ್ಪುಂಡು ಪೊಕ್ಕಡೆ ಕುಲ್ಲುನೆತ್ತು ಸ್ಟೈಲ್ ತೋಜರ ಕುಲ್ಲುನೆತ್ತು ಇಚ್ಚಿನಾಗ್ಲೇ ಗೊತ್ತು ಜವು ಅವೇ ಅಂಚದ ಇಂದು ಇದೇನು ಮಾತ್ರ ನಮ್ಮ ದಾಯ ಪ್ರಾಕ್ಟೀಸ್ ಮನ್ಪೋಡು ಪಂಡ ಮನಸ್ಸನ್ನ ನಮಕ್ ಏಕಾಗ್ರತೆ ಬರ್ರೆ ಅವೇ ಮನಸ್ಸು ಮಿತ್ತು ಕಂಟ್ರೋಲ್ ಬರ್ರೆ ಅಂಚದ ಐಕ್ಕೋಸ್ಕರ ಒಂದು ದಾದ ಮನ್ಪುಂಡು ಹೆಲ್ಪ್ ಮನ್ಪುಂಡು ಅವೇ ನಮ್ಮ ಕುಲ್ಲರೆ ಅಂಚದ ವ್ಯಕ್ತಿ ತನ್ನ ಮನಸ್ಸಿನ ದೇವೋತ್ತಮ ಪರಮ ಪುರುಷನ ಮಿತ್ತು ಕೇಂದ್ರೀಕರಿಸರೆ ಈ ಭಂಗಿ ಆಗ ಹೆಲ್ಪ್ ಮನ್ಪುಂಡು ವಿಧಾನನ್ ಭಗವದ್ಗೀತದ ಆಜಿನ ಅಧ್ಯಾಯಡ್ಲ ಪನರಾತುಂಡು ಪ್ರಭುಪದೈನೆ ಪನ್ಪುನ ಮಲ್ಪ ತುಲೆ ಆಜಿನ ಅಧ್ಯಾಯದ ಒಂಜಿ 4 ಶ್ಲೋಕ ಪನ್ಪೆ ಮಲ್ಪವೆ 4 ಶ್ಲೋಕಡ್ ಪಂತೇರು 11 16 13 14 ನೆಟ್ ಈ 11 16 ಕುಲ್ಲುನ ಅದೇ ಬೊಕ್ಕ ಕುಲ್ಲುನ ಬೊಕ್ಕ ಸ್ಟ್ರೈಟ್ ಅದೇ ನಮ್ಮ ಬಾಡಿ ಇಂಚ ಬೋಡು ಬೊಕ್ಕ ಇಂಚ ಧ್ಯಾನ ಅನ್ಪುಡೈನ್ 13 14 ಪಂತೇರು ತುಲೆ ಮುಲ್ಪ ಈ ಶ್ಲೋಕ ಅನ್ಕೇನ್ ಪವೆ ಮಾತೆರೆಗ್ಲ ದಾಯಪಣ ಮುಲ್ಪ ಪ್ರಭುಪತ್ ಪನ್ಪೇರು ಭಾವಾರ್ಥದವೆ ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ ಸ್ಥಿರಮಾಸನಮಾತ್ಮನ ನಾತ್ಯುಚ್ಛ್ರಿತಂ ನಾತಿ ನೀಚಂ ಚೈಲಾಜಿನ ಕುಶೋತ್ತರಂ ತತ್ತೈಕಾಗ್ರಮನಾ ಕೃತ್ವಾ ಯತ ಚಿತ್ತೇಂದ್ರಿಯ ಕ್ರಿಯಾ ಉಪವಿಶ್ಯಾಸನೆ ಯುಕ್ತ ಯುಂಜಾತ್ ಯೋಗಮಾತ್ಮ ವಿಶುದ್ಧಯೇತ್ ಅಂಚದು ಯೋಗಾಭ್ಯಾಸ ಮಂತರೆ ಏಕಾಂತವಾಯಿನ ಜಾಗೆ ಪೋಡು ಪಂಡ ಕಾಡು ಪ್ರಶಾಂತವಾಯಿನ ಜಾಗೆದಲ್ಲ ಸೌಂಡ್ ಇಜ್ಜಿ ಅದೇ ಕ್ಲೀನ್ ಆಯಿನ ಜಾಗೆ ಅವಡಿಗೆ ಮತ್ತೆ ಪೂರ ಬಿಲ್ಡಿಂಗ್ ಓಡೆ ಬಿಲ್ಡಿಂಗ್ ಇಡಕುಲುದು ಅದೇ ಧ್ಯಾನ ಅನ್ಪರ ಬಿಲ್ಡಿಂಗ್ ಇಡಕುಲುದು ಧ್ಯಾನ ಅನ್ಪರ ಆಗುಜಿ ಅದೇ ಅಂಚದು ಕ್ಲೀನ್ ಆಯಿನ ಜಾಗೆ ಬೋಡು ಬೊಕ್ಕ ನೆಲತ್ತ ಮಿತ್ತು ದರ್ಬೆಣ ದಿವಡಿಗೆ ಅವೇ ದರ್ಬೆ ಶುದ್ಧವಾಯಿನ ದರ್ಬೆದಾಯ ದಿವಡು ಪಂಡ ಆ ಜಾಗೆಡು ನೆಗೆಟಿವ್ ಎನರ್ಜಿ ಬರ್ಪುಜಿ ಅವೇ ನೆಗೆಟಿವ್ ಎನರ್ಜಿ ಪೋಡುಂದಿತ ಎಂದು ಪುರ ಗೌಡ ಪುರಾಣ ಬರ್ಪುಂಡು ದರ್ಬೆ ಎನ್ಮೆ ಈ ವಿಷಯದ ಪುರ ಬಗ್ಗೆ ಪನ್ಪೇರು ತುಳಸಿ ಎತ್ತ ಮತ ಮಹತ್ವ ಇಂಚಿನ ಅವೇ
ಗರುಡ ಪುರಾಣ ಪನ್ಪೇರು ನಮಕಲ್ಲ ಅದೇ ಬಯ್ಯದ ಕ್ಲಾಸ್ ಗೊತ್ತುಂಡು ಮಾತೆರೆಗಿಲ್ಲ ಅದೇ ಅವು ಇಂಚ ಬತ್ತುಂಡು ದರ್ಬೆ ಇಂಚ ಬತ್ತುಂಡು ದರ್ಬೆ ವರಹ ರೂಪಿ ಭಗವಂತನ ರೋಮ ಅದೇ ಎಮ್ಮೆ ವರಹ ರೂಪಿ ಭಗವಂತನ ಬೆಗರು ಅವು ಭಾರಿ ಶುದ್ಧವಾಯಿನು ಅಂಚದ ಅಲ್ಪ ನೆಗೆಟಿವ್ ಎನರ್ಜಿ ಉಪ್ಪರ ಬಲ್ಲಿ ಆ ಜಾಗ ಶುದ್ಧ ಆವಡು ಪಂಡದು ದರ್ಬೆನ್ ಪಾಡ್ದು ಆ ದರ್ಬೆಡ್ ಜಿಂಕೆದ ಚರ್ಮಡ್ದು ಮುಚ್ಚೋಡಿಗೆ ಕೃಷ್ಣಾಜಿನ ಅವೇ ಮಹಾಭಾರತಲ್ಲ ಪನ್ಪೇರು ಪಂಡಿ ಕೃಷ್ಣ ಮೃಗ ವಾ ಜಾಗೆಡ್ ಉಂಡುಗೆ ಆ ಜಾಗೆ ಉಂಡತೆ ಮಸ್ತ್ ಪುಣ್ಯಪ್ರದವಾಯಿನ ಜಾಗೆಗೆ ಕೃಷ್ಣಾಜಿನ ಇಪ್ಪುನ ಭಾಗವತಂಡ್ಲು ಉಂಡು 11ನೇ ಸ್ಕಂದಡ ಒಂದು ಜಾಗಿಡ ಬರ್ಪುಣವು ವಿಷಯವೇ ನೆಕ್ಸ್ಟ್ ನಮ್ಮ ತುಪ್ಪ ಅಂಚದ ಅವು ಅವು ಐತಾತಿಗೆ ಸಹಿತ ನಾವುದು ಪೂಡವೇ ನಮ್ಮ ಪೋದು ಬೇಡಿ ಪತ್ತೊಂದು ನಾಡ್ದ ಇನ್ನು ಕೆರ್ದು ಅಂಚ ಮನ್ಪುನ ಅವು ಐಟು ಹಿಂಸೆ ಆಪು ಅಂಚದು ಯೋಗ ಮನ್ಪುನಕ್ಲೆ ಅಹಿಂಸಾ ಅದೇ ಅವು ಮತ ನಿಯಮ ಉಂಡು ಅಂಚದು ಐನು ಅಂಚದೀದ್ ಪಂಡ ಫಸ್ಟ್ ದರ್ಬೆ ದೀಪ್ ಪಾಡೋಡು ಬೊಕ್ಕ ಕೃಷ್ಣಾಜಿನ ಅಂಚದು ಜಿಂಕೆದ ಚರ್ಮ ಪಾಡೋಡು ಐನು ಕುಂಟುಡು ಮುಚ್ಚೋಡಿಗೆ ಅವೇ ಕುಂಟುಡು ಮುಚ್ಚಿದ ಪಂಡ ಆ ಜಾಗೆ ಗೋಲ ಬರ್ಪುಚಿ ಅವು ಇತ್ತಂಡ ಆ ಜಾಗೆ ಗೋಲ ಬೇತೆ ಓ ನೆಗೆಟಿವಿಟಿ ಆವಡು ಬೊಕ್ಕ ಪಂಡ ಇದನ್ನು ದೀಂಡ ದಾದಾಪುನ ಕಾನ್ಸಂಟ್ರೇಷನ್ ಬರ್ಪು ನಮಕ್ ಐತ ಮಿತ್ತು ಕುಲ್ಲುಂಡ ಕಾನ್ಸಂಟ್ರೇಟ್ ಆಪುನ ಮೈಂಡ್ ಐಕೋಸ್ಕರ ಬೊಕ್ಕ ಕುಲ್ಲುನ ಪೀಠ ಉಂಡತೆ ಜಿಂಜ ಎತ್ತರಡ್ಲ ಉಪ್ಪೆರ ಬಲ್ಲಿಗೆ ಜಿಂಜ ತಗ್ಗುಲ ಉಪ್ಪೆರ ಬಲ್ಲಿಗೆ ನಾತಿ ಊಚ್ರಿತಂ ನಾತಿ ನೀಚಂ ಜಿಂಜ ಎತ್ತರಲ ಉಪ್ಪೆರ ಬಲ್ಲಿ ಜಾಸ್ತಿ ತಗ್ಗುಲ ಉಪ್ಪೆರ ಬಲ್ಲಿ ಲೆವೆಲ್ಡ್ ಉಪ್ಪೊಡಿಗೆ ಐನ್ ಪನ್ಪೇರು ಅಂಚದು ಅವು ಬೊಕ್ಕ ಲೆವೆಲ್ಡ್ ಉಪ್ಪೋಡು ಬೊಕ್ಕ ಪವಿತ್ರವಾಯಿನ ಜಾಗೆಡ್ ಉಪ್ಪೋಡು ಕ್ಲೀನ್ ಆಯ್ನ ಜಾಗೆಡ್ ಉಪ್ಪೊಡಿಗೆ ಅಂಚದು ಆ ಯೋಗ ಮನ್ಪುನಾಯ್ ಯೋಗಿ ಐತ ಮಿತ್ತ ದೃಢವಾದ ಕುಲ್ಲೋಡಿಗೆ ಸ್ಟ್ರೈಟ್ ಕುಲ್ಲೋಡಿಗೆ ಅಂಚ ತನ್ನ ಮನಸ್ಸನ್ನು ಇಂದ್ರಿಯಲೇನ ಕಾರ್ಯನ ನಿಗ್ರಹಿಸದ ಮನಸ್ಸನ್ನು ಒಂಜೇ ಬಿಂದಡು ಕೇಂದ್ರೀಕರಿಸವಡಿಗೆ ಅವೇನು ಒಂಜೇ ಬಿಂದಡು ಎಂಚ ಕೇಂದ್ರೀಕರಿಸವನೆ ಅಂದ ನೆಕ್ಸ್ಟ್ 13-14 ಶ್ಲೋಕಡ್ ಪನ್ಪೇರು ಇಂದು ಇಂಚ ದಾಯ ಮನ್ಪೋಡು ಪಂಡ ಹೃದಯನ ಶುದ್ಧಿ ಮನ್ಪುನ ಯೋಗಾಭ್ಯಾಸ ಅವೇ ಅಂಚತುಲೆ ಕೆಲವುಂಡು ಪಂಡ ಯೋಗಾಭ್ಯಾಸ ಮನ್ಪೇರ ಉಂಡತೆ ಐಕಾಕ್ಲು ಕ್ವಾಲಿಫೈ ಆವಡು ಇದೇ ಒಂಜಿ ಪನ್ಪೇರು ಪಂಡ ಶಾಸ್ತ್ರಡು ಒಂಜಿ ವ್ಯಕ್ತಿ ಅಪಕ್ವ ಅವಸ್ಥೆಡು ಸನ್ಯಾಸ ಗೆತ್ತೊಂಡೆಂಡ ఆయన ಆಜಿ ಬೊಡೆದಿ ನಕ್ಲ ಪಿರವು ಪೋಪೆಂದು ಪನ್ಪೇರು ಆಜಿ ಬೊಡೆದಿ ಏರ್ ಪಂಡ ಅದೇ ಇಂದ್ರಿಯ ಮನಸ್ಸು ಪಂಡ ಆಜಿನೇ ದ ಐಟ್ ಮನಸ್ಸು ಅಂಚದ ಅಕ್ಲ ಬೇರಿ ಪೋಪೆಗೆ ಪಂಡ ಆಯ್ ಪತನ ಆಪೇನು ಅಂಚದು ಸನ್ಯಾಸ ಗೆತ್ತೋನೆರ್ಲ ಒಂಜಿ ವ್ಯಕ್ತಿ ಪಕ್ವ ಆವಡುಂದೆ ಶಾಸ್ತ್ರ ಪನ್ಪು ಅಪಕ್ವ ಅವಸ್ಥೆಡು ಐ ಗೆತ್ತೋನೆರ್ ಬಲ್ಲಿಂದು ಪೂರ ಪನ್ಪೇರು ಶಾಸ್ತ್ರ ಪೂರ ವಿಷಯ ಉಂಟು ಐಕನ ಮಾತ್ರ ಅಕ್ಲ ಐಟಂದು ಅವಡವೆ ಅಂಚ ನಮಕೊಂದು ಪಂಡತ್ ಕಲಿಯುಗಡು ಮತ್ತೆ ನಮ್ಗೆ ಗೊತ್ತಾರಿತ್ತೆ ನಮ್ಮ ದಾಯ ಕಲ್ಪನೆ ಪಂಡಿದ್ದು ವಿಷಯ ದಾಯ ಪನೊಂದುಲ ಪಂಡ ಪಂಡ ಇಂಚ ನಿಯಮ ಉಂಡು ಅಂದತೆ ಅಂಚ ನೆಕ್ಸ್ಟ್ ಪನ್ಪೇರು ತುಲೆ ಐಟ್ ಕುಲ್ಲುದು ಎಂಚ ಧ್ಯಾನ ಮನ್ಪೋಡು ಕುಲ್ಲೋಡು ಎಂಚ ಅಂತ ಪನ್ಪೇರು ಅಂಚದ ಮುಲ್ಪ ಪಂಡ ಆಸನದ ರೆಡಿ ಮನ್ಪುನ ವಿಧಾನ ಪುರ ಪಂಡ್ಯಾರು ಇತ ಕುಲ್ಲುನ ಇದೇನು ಪನ್ಪೇರು ಸಮಂ ಕಾಯಂ ಶಿರೋಗ್ರೀವಂ ಧಾರಯನ್ ಅಚಲಂ ಸ್ಥಿರ ಸಂಪ್ರೇಕ್ಷ ನಾಸಿಕಾಗ್ರಂ ಸ್ವಾಂ ದಿಶಶ್ಚ ನವಲೋಕಯನ್ ಪ್ರಶಾಂತಾತ್ಮ ವಿಕತಭಿರ್ ಬ್ರಹ್ಮಚಾರಿ ವ್ರತೆ ಸ್ಥಿತ ಮನ ಸಂಯಮ್ಯ ಮಚ್ಚಿತ್ತೋ ಯುಕ್ತ ಆಸೀನ ಮತ್ಪರ ಅಂಚದ ಆಸನ ಇಂಚ ರೆಡಿ ಮನ್ಪೊಡು ಪಂಡೇರು 11-12 ಶ್ಲೋಕಡ್ ಇತ್ತೆ ಕುಲ್ಲೋಡೆಂಚ ಧ್ಯಾನ ಮನ್ಪೊಡೆಂಚ ಇಟ್ಟು ಅಂಚದ ಕುಲ್ಲು ನಾಯನ ಶರೀರಗೆ ದೇಹ ನಾಲಿ ತಾರೆ ಒಂಜೇ ಪಂಕ್ತಿ ಪಂಡ ಕೋಳುದೆಲಕ ಬೋಡಾಯನ ಸ್ಟ್ರೈಟ್ ಇಂಚ ಬೆಂಡಾಂಡ ಆಪುಜ್ ಸ್ಟ್ರೈಟ್ ಕುಲ್ಲೋಡಿಗೆ ಸ್ಟ್ರೈಟ್ ಕುಲ್ಲುದುಂಡತೆ ಮೂಂಕುದ ಕೊಡಿನು ಆಯ್ ರಡ್ಡು ಕಣ್ಣರ್ದಿಲ್ಲ ಮೂಂಕುದ ಕೊಡಿನು ಒಂಜೇ ಸಮನೆ ದೃಷ್ಟಿ ಹಾಯಿಸದು ತೂವಡಿಗೆ ತೂದು ತುಲೆ ಒಂಜೇ ಸಮನೆ ತುಲೆ ನಿಕ್ಲೆ ತರಬೇನೆ ಯಾರ ಸ್ಟಾರ್ಟ್ ಆಪು ತುಲೆ ಮಲ್ವೆ ಟೆಸ್ಟ್ ಮನ್ಪ್ಲೇವೆ ಅಂಚದ ಸಮಾನೆ ದೃಷ್ಟಿ ಸಾವಡು ದೃಷ್ಟಿ ಸಾದ ಪ್ರಶಾಂತಾತ್ಮ ಅದು
ಪಣ ಮಸ್ತ್ ಪ್ರಶಾಂತವಾಯಿನ ಮನಸ್ಸರದು ಕೂಡ ಅದು ನಿರ್ಭಯ ಪಣ ಪೋಡಿಗೆ ಉಪ್ಪೇರ್ನೆ ಬಲ್ಲಿಗೆ ఒక ಬ್ರಹ್ಮಚಾರಿ ಅವಡಿಗೆ ಅದೇ ಪಂಡ ಐ ಸ್ತ್ರೀ ಸಂಪರ್ಕದ ಸಂಪೂರ್ಣವಾದ ದೂರ ಅವಡು ಅಂತ ಪನ್ಪೇರು ಯೋಗ ಮನ್ಪೇರೆ ಪೋಪುನಕ್ಲೆ ದೇವರೇನು ಸಾಕ್ಷಾತ್ಕಾರ ಮನ್ಪೇರೆ ಪೋಪುನಕ್ಲೆ ಅಂಚದ ಬ್ರಹ್ಮಚಾರಿಯಾದ ಹೃದಯದ ಏನನೇ ಧ್ಯಾನವನ್ಪೋಡು ಭಗವಂತನೇ ಧ್ಯಾನವನ್ಪೋಡಿಗೆ ಭಗವಂತನೇ ಜೀವನದ ಅಂತಿಮ ಗುರಿಯಾದ ಮಂತು ನೋಡಿಗೆ ತುಲೆ ಇದೇನು ಪನ್ಪೇರು ಅಂಚದ ಪ್ರಭುಪಾದ ಮುಲ್ಪ ಒಂಜಿ ವಿಷಯ ಪನ್ಪೇರು ಯಾಜ್ಞವಲ್ಕ್ಯರು ಅರ್ನ ಸ್ಮೃತಿ ಇಟ್ಟು ಪನ್ನ ವಿಷಯ ಮುಲ್ಪ ಬ್ರಹ್ಮಚಾರಿ ಪಂಡಿಂಚಾನ್ ಅದೇ ಬ್ರಹ್ಮಚಾರಿ ರಡ್ಡು ಅವೇ ಒಂಜಿ ಬ್ರಹ್ಮಚಾರ್ಯ ಅರ್ಥ ಪಂಡ ಪಂಡ ಭಗವಂತಡ ಆಸಕ್ತ ಆಯ್ನ ಏನು ಅವು ವ್ರತ ಬ್ರಹ್ಮಚರ್ಯ ವ್ರತ ಅಂದೇ ಪನ್ಪಾರು ಬ್ರಹ್ಮ ಪಂಡ ಭಗವಂತ ಅದೇ ಚರ್ಯ ಪಂಡ ಆಚರಣೆ ಅಂಚದ ಐಟ್ ವ್ರತಗೆ ತೊನ್ನೆ ಅಂಚ ಬ್ರಹ್ಮಚರ್ಯಡ್ಲ ರಡ್ಡು ಉಂಡು ಒಂಜಿ ನೈಷ್ಠಿಕ ಬ್ರಹ್ಮಚಾರಿ ಭೀಷ್ಮರ್ನಂಚೇನೆ ಅದೇ ಬುಕ್ಕೊಂಜಿ ಉಪಕುರುವನ ಬ್ರಹ್ಮಚಾರಿ ಉಪಕುರುವನ ಬ್ರಹ್ಮಚಾರಿ ಪಂಡ ಅಕ್ಲು ಒಂಜಿ 25 ವರ್ಷ ಮುಟ್ಟ ಬ್ರಹ್ಮಚರ್ಯ ಎಡ್ಡೆ ಸೆನ್ಸಸ್ನ ಎಡ್ಡೆ ಕಂಟ್ರೋಲ್ ಮಂತು ಬ್ರಹ್ಮಚರ್ಯ ಪ್ರಾಕ್ಟೀಸ್ ಮನ್ಪೇರು ಬುಕ್ ಅಕ್ಲು ಮದಿಮೆ ಆಪೇರು ಅಂಚದ ಮದಿಮೆ ಆಯ್ನ ಅಕ್ಲೆಲ್ಲ ಶಾಸ್ತ್ರ ಉಪಕುರುವನ ಬ್ರಹ್ಮಚಾರಿ ಎಂದು ಪನ್ಪೋಣ ಅವೇ ಪಂಡ ಅಕ್ಲ ಪತ್ನಿನ ಸಂಘ ಬಿಡ್ದು ಬೇತೇರ್ನೆಲ್ಲ ಸಂಘ ಮನ್ಪೂಜಾರು ಐಟ್ಲ ಅಕ್ಲು ನಿಯಮ ಫಾಲೋ ಮನ್ಪೇರು ವಾದಿನ ಅದೇ ಅಕ್ಲು ಪಂಡ ನೆಟ್ ಋತುಮತಿ ಆಯ್ತಾ ಕೆಲವು ನಿಯಮ ಉಂಡವೆ ಬೇತೆ ಶಾಸ್ತ್ರ ಪನ್ಪೇರು ಏನು ವಿಷಯನು ಯಾ ಮುಲ್ಪ ಏನು ಪನ್ನೆರ ಪೂಜೆ ಅಂಚ ಪೂರ ನಿಯಮ ಪನ್ಪೇರು ಅದೇ ಅಂಚ ತುಲೆ ಮುಲ್ಪ ಇತ್ತೆ ನಮ್ಮ ನೆಟ್ಟಿ ಮುಯ್ಜಿ ಪದ್ಧತಿ ಇಜ್ಜಿ ದಾದ ಪಂಡ ತುಲೆ ಪ್ರಭುಪಾದ ಒಂಜಿ ವಿಷಯ ಪನ್ಪೇರು ತುಲೆ ಕಾಮ ಜೀವನದ ಬಗ್ಗೆ ಗೊತ್ತಿಜ್ಜಿ ಅಂದನ ಬಾಲ್ಯಡ್ದೆ ಬ್ರಹ್ಮಚಾರ್ಯನು ಬೋಧಿಸಲಾಪುಂಡು ಪಣ ಜೋಕ್ಲೆಗೆ ಉಂಡತೆ ಎಲ್ಲೆಡೆ ಟ್ರೈನ್ ಕೊರೋಡಿ ಪಣ ಅಕ್ಲೆಗೆ ಕಾಮದ ಬೈಜತೆ ಕಾಮ ಜೀವನದ ಅರಿವೆ ತಿಳುವಳಿಕೆನೆ ಇಜ್ಜಿ ಆ ಟೈಮ್ ಉಡ್ದೆ ಜೋಕ್ಲೆ ಕಲ್ಪಾರೆ ಸ್ಟಾರ್ಟ್ ಮನ್ಪೋಡು ಪ್ರಭುಪಾದ ಪನ ಒಂದೊಲ್ಲೆರು ಮುಲ್ಪ ಅಂಜದ್ ಇತ್ತೇರಿ ಈ ಟ್ರೈನಿಂಗ್ ಕೊರ್ಪೇರು ಏರ್ಲ ಕೊರ್ಪುಜಾರು ತುಲೆ ಜೋಕ್ಲು ಸಾಧಿ ತಪ್ಪನ ಇಕ್ಕೋಸ್ಕರ ಪಣಂದು ನಮ್ಮ ಸನಾತನ ಧರ್ಮದ ನಿಯಮ ಪಣ ಜೋಕ್ಲೇನು ದುಂಬುದ ಕಾಲಡ್ ಗುರುಕುಲ ಕಲ್ಪ ಒಂದಿತ್ತೇರು ಅದೇ ಎನ್ಮನೆ ವರ್ಷಡ್ ಅಕ್ಲೆಗೆ ಉಪನಯನ ಆಂಡ ಬೊಕ್ಕ ಅಕ್ಲು 16ನೇ ವರ್ಷ ಮುಟ್ಟ ಗುರುಕುಲಡ್ ಇತ್ತೇರು ಬೊಕ್ಕ ಗುರುವೇ ಅಕ್ಲೆಗೆ ಪೊಪ್ಪ ಗುರುನ ಬೊಡೆದ್ಯೆ ಅಕ್ಲೆಗೆ ಅಮ್ಮ ನು ಸಾಮಾನ್ಯ ಜನಕ್ಲೆಗ ಮಲ್ಲ ರಾಜನ ಜೋಕ್ಲೆಗ್ಲ ನು ನಿಯಮ ಅವೇ ಮಲ್ಲ ರಾಜರ್ನ ಜೋಕ್ಲ ಅವು ನಿಯಮ ಮಾತೆರೆಗ್ಲ ಒಂಜಿ ಲೆಕ್ಕ ಸ್ಟ್ರಿಕ್ಟ್ ನಿಯಮ ಇತ್ತ ಅಂಚೆ ಇಜ್ಜಿ ಅಂಚದ ಗುರುಕುಲಗ್ ಕಲ್ಪ ಒಂದಿತ್ತೇರು ಗುರು ಆ ಎಲ್ಲಿಯ ಬಾಲೆಗುಂಡತೆ ಬ್ರಹ್ಮಚರ್ಯದ ಕಟ್ಟುನಿಟ್ಟದ ಶಿಸ್ತನ್ನು ಕಲ್ಪ ಹೊಂದಿತ್ತೇರು ಅಂಚ ತುಲೆ ಅಂಚಾಯಿನೇಡ್ದವರ ದುಂಬುದ ಕಾಲಡ್ ಅಂಚಿನ ಜೋಕ್ಲೆ ಪುಟ್ಟು ಹೊಂದಿತ್ತೇರು ಅದೇ ಪಣ ಅಕ್ಲು ವೀರ್ಯ ಆತು ಪವರ್ಫುಲ್ ಆದ ಅಕ್ಲ ವಿದ್ಯೆ ಐಟ್ ಮಾತು ಅದೇ ಅಂಚಿನ ಪಣ ವೀರ್ಯ ಪನ್ಪುನ ಒಂಜಿ ಶಕ್ತಿಗೆ ವ್ಯಕ್ತಿನ ಅಂಚದ ಐನ ಅಕ್ಲು ಸ್ಟೋರ್ ಮಂತದ ಬ್ರಹ್ಮಚರ್ಯ ವ್ರತಡ್ ಬೊಕ್ಕ ಅಕ್ಲು ಮದಿಮೆ ಐನೆರ್ದು ಬೊಕ್ಕ ಐನು ಸ್ತ್ರೀನ ಗರ್ಭಗ್ ಐನು ನುಮಂತ ಹೊಂದಿತ್ತೇರು ಅಂಚಾಯಿನೆರ್ದವರ ಐಟು ಅಂಚಿನ ಎಡ್ಡೆ ಜೋಕ್ಲು ಪುಟ್ಟು ಹೊಂದಿತ್ತೇರು ಅವೆ ಇತ್ತೆ ಕಲಿಯುಗಡ ಅಂಚ ಆಪುಜಿ ದಾಯಪಂಡ ಈ ವಿಷಯನೇ ಗೊತ್ತುಜಿಂಡ ಓಡೆಗ ಆಪುಣೆ ಅದೇ ಮಸ್ತ್ ವಿಷಯ ಉಂಡು ದೇವರನ ಪೂರ ವಿಷಯ ಉಂಡತೆ ಶಾಸ್ತ್ರ ನಮಗೆ ಬರ್ಪುಣ್ಣಿಟ್ಟು ಅಂಚದ ಇಂಚಿನ ಅಭ್ಯಾಸ ಅತ್ತಂದೆ ಧ್ಯಾನ ಜ್ಞಾನ ಇಜಿನ ಭಕ್ತಿ ಒವೇ ಯೋಗಡ್ಲ ಪ್ರಗತಿ ಸಾಧಿಸಾರ ಆಪುಜಿ ಅಂಚದ ಇಂಚಿನ ಪೂರ ನಿಯಮನ್ ಮುಲ್ಪ ಪನ್ನೊಂದು ಪೋಪಾರು ಅವೇ ಅಂಚದ ಬೊಕ್ಕ ಉಂಡತೆ ಇತ್ತೆ ಸಾಮಾನ್ಯ ನೆಕ್ಕಲ ಪಂಡ ಲೈಂಗಿಕ ಜೀವನನ ಹೊಂದು ನಕ್ಲೆಗ ಬ್ರಹ್ಮಚಾರಿ ಪಂಡದ ಲೆಪ್ಪೇರನ್ ಪ್ರಭುಪಾದ ಪಂತರು ಇಂಚಿನ ಸಂಯಮಯುತ ಗೃಹಸ್ಥರೆಗ ಬ್ರಹ್ಮಚಾರಿ ಭಕ್ತಿ ಪಂತಡ್ ಒತ್ತೊನ್ವೇರು ಅದೇ ಭಕ್ತಿ ಏರ್ಲ ಮನ್ಪೋಲಿ ಅವೇ ಭಕ್ತಿ ಮನ್ಪುನಕ್ ಏರೆಗ್ಲಂದು ಏರೆಗ್ಲ ಭಕ್ತಿ ಸೇವೆಡ್ ತೊಡಗೋಲಿ ಭಕ್ತಿ ಸೇವೆಡ್ ಏರ್ ತೊಡಗೋರ್ ಅಕ್ಲು ಪಣ ಬೇಗ ಅಧ್ಯಾತ್ಮಡು ಮಿತ್ತು ಬರ್ಪೇರು ಅಂಚದ ಮುಲ್ಪ ಈ ನಿಯಮನ್ ಮಾತ ಪನ್ಪೇರು ಪ್ರಭುಪಾದ ಐನೆ ಮುಲ್ಪ ಪನ್ನೆ ಅಂಚದ ಅತ್ತಂದೆ ವ್ಯಕ್ತಿ ಏಕಾಂತ ಅಂಚನೆ ಪವಿತ್ರವಾಯಿನ ಜಾಗಡ್ ಆಸಿ ನಾಡು ಪಂಡದ ಪನ್ನರ ಆತುಂಡು ಕುಶ ಬೊಕ್ಕ ಕೃಷ್ಣ ಅಜಿನತ್ತ ಮಿತ್ತು ಬರ್ತನ ವಸ್ತ್ರನ
ಹಾಸದುಪ್ಪನ ಆಸನಾದುಪ್ಪೋಡು ಪಂಡ ಕುಶ ಪಂಡ ದರ್ಬೆ ಕುಶ ಪಂಡ ದರ್ಬೆ ಕೃಷ್ಣಾಜಿನ ಅವೇ ಜಿಂಕೆದ ಚರ್ಮ ಕೃಷ್ಣ ಮೃಗ ಅಂತ ಪನ್ಪೇರು ಐತ ಚರ್ಮ ಐನ್ ಪಾಡ್ದು ಒಂಜಿ ಕುಂಟುಡ್ದು ಮುಚ್ಚೋಡಿ ಪಂಡ ಐತ ಕಾನ್ಸಂಟ್ರೇಷನ್ ಬರ್ಪುಂಡು ಐತ ಮಿತ್ತು ಕುಲ್ಲುಂಡ ನಮ್ಮ ಮನಸ್ಸು ಅಂಚಿಂಚಿ ಪೋಪುಜಿ ಅನ್ನೊಂದು ಕಲಿಯುಗಡ ಆಪುಜಿ ಅನ್ನ ಪನ್ಪುಂಡು ನಮ್ಗೆ ಗೊತ್ತಾರಿಗೋಸ್ಕರ ನಮಗೆ ಈ ವಿಷಯ ತಿರಿಯೋ ನೋಡಿ ದಾಯಪಂಡ ಇದು ಮಸ್ತು ಜನ ಪನ್ಪೇರು ಅವು ಧ್ಯಾನ ಅಂಚ ಇಂಚ ಧ್ಯಾನ ಮತ ಆಪುಜವೆ ಧ್ಯಾನ ಮನ್ಪಡಿ ಈ ಪ್ರೋಸೆಸ್ ಉಂಡು ಈ ವಿಷಯ ನಮ್ಮ ಅರ್ಥ ಮಂತು ನೋಡಾಯಿನ